ಹಾಯ್ ತುಳುನಾಡು ಅವರೇ ವೆಲ್ಕಮ್. ತುಳುನಾಡು ಆಚಾರ್ಯ ಅವರೇ ವೆಲ್ಕಮ್. ಆಚಾರ್ಯ ಅವರೇ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್. ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ್ ಸಿಸ್ ಬರ್ತೀರಿ? ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಪನದುಳ್ಳೇರು. ಗುಡ್ ಮಾರ್ನಿಂಗ್ ಶಾಂತ ಸಿಸ್. ಚಾಪರಿಯರ ಶಾಂತ ಸಿಸ್ ದಾದ ತಿಂಡಿ. ಆಚಾರ್ಯ ಅವರು ಕಾಫಿ ಆಯ್ತಾ ಆಚಾರ್ಯ ಅವರೇ? ಫಸ್ಟ್ ಲೈಕ್ ಆ್ಯಂಡ್ ಫಸ್ಟ್ ಕಮೆಂಟ್. ಥ್ಯಾಂಕ್ ಯು ಆಚಾರ್ಯ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಸಿಸ್ ದಾದ ತಿಂಡಿಯೇ? ದಾದ ತಿಂಡರ್ ಫಸ್ಟ್ ಲೈಕ್ ಆ್ಯಂಡ್ ಫಸ್ಟ್ ಕಮೆಂಟ್. ಎಂಕಲ್ ಅಲ್ಪ ಮುಲ್ಪೈನಿ ಗೋಕುಲೋತ್ಸವ ಉಂಡು ಅಂಚ ಮೈಕ ದೀತೇರಿಯೇ ಯಾನಿತ್ತೆ ಚಾಲ್ ಮಲ್ಪನ ಜಸ್ಟ್ ಮೈಕ್ ಹಾಕುದು ದೀನತ್ರ ಇತ್ತೆ ಬಂದ್ ಮಲ್ತೀರ ಐ ಕ್ಯಾನ್ ಮ್ಯೂಟ್ ದೀದ್ ಪೋಯಿನಿ ನನ್ನ ಮೈಕದಿಂದ ಪದ್ಯ ಬತ್ತನ ಕಾಪಿರೇಟ್ ಬರ್ಪುಣತೆ ಐಕ್ ಮ್ಯೂಟ್ ದೀದ್ ಪೋಯಿನಿ ಅನ್ ನನ್ನ ಈಜಿನ ಬಕ್ಕ ಎಂಡ್ ಮಲ್ಪ ಗಂದೇನು ಇತ್ತೆ ಮೈಕ ಕೂಡ ದೀಯಡ ಬಕ್ಕ ಎಂಡ್ ಮಲ್ಪ ಲೈವ್ ಗೋಕುಲೋತ್ಸವ ಉಂಡು ಮುಲ್ಪ ಎದುರುಡು ಅಂಚೆ ಜೋಕುಲ್ ಪೂರ ಬರ್ಪೇರು ಮೆರವಣಿಗೆ ಪೂರ ಉಂಡು ಆಂಡ್ ಪೂರಿ ಸಿಸ್ ಪನೊಂದುಲ್ಲೆ ನನಲಕ್ಕೊಡೆ ಓಕೆ ಅಂದೆ ಸಿಸ್ ಅಂದಿ ಈಜಿನ ಬಕ್ಕ ಲೈವ್ ಎಂಡ್ ಮಲ್ಪು ನನ ಮೈಕ ಜೋರ್ ದಿಯೇಡ ಲೈವ್ ಎಂಡ್ ಮಲ್ಪೆ ಬಕ್ಕ ಐಕ್ ಹೊರ ದಿಯೇರು ಜೋರ್ ದಿಯೇರು ಆಂಡ ಲೈವ್ ಸ್ಟಾರ್ಟ್ ಆದಿತ್ತು ಐಕ್ ಮ್ಯೂಟ್ ಮಲ್ತೀನಿ ಚಾ ಆಂಡಕ್ಕಿನೊಂದುಲ್ಲೇರಿ ಎನ್ನ ಆಂಡಿ ಎಂಗ್ ಬಜಿಲ್ ಜೋಕ್ಲೆ ರಜೆ ಆತ ಶಾಲೆಗೆ ಅಂಚ ಲೈಟ್ ಫುಡ್ ಬಜಿಲ್ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ ರಕ್ಷಸಿಸ್ ಬರ್ತೀರಿ ಲೈಕ್ ಪನೊಂದುಲ್ಲೆ ರಕ್ಷಸಿಸ್ ವೆಲ್ಕಮ್ ಚಾಪರಿಯಾರ ರಕ್ಷಸಿಸ್ ದಾದ ತಿಂಡಿ ತಿನ್ನಿಯಾರು ಇನಿ ರಜೆನೆ ರಕ್ಷಸಿಸ್ ಕ್ಲಾಸ್ಗೆ ಆಯ್ ರಕ್ಷಸಿಸ್ ಪನೊಂದುಲ್ಲೇರು ಕಾಂಬಿನೇಷನ್ ಸಜ್ಜಿಗೆ ಮಲ್ಪೋಡು ಅಯ್ಯೋ ಏರ್ಲ ತಿನ್ಪುಜೇರಿ ಆಚಾರ್ಯ ಬ್ರೋ ಏರ್ಲ ತಿನ್ಪುಜೇರು ಸಜ್ಜಿಗೆ ಮಲ್ತಲ್ಲ ಬಜ್ಜಿಲೆ ಬಾರಿ ಬಂದು ನೋಡಿ ತಿನ್ಪಿನಿ ಐಟಿ ಎನ್ನ ಜೋಕುಲು ತಿನ್ಪುಜ ಬಜ್ಜಿಲು ಯಾನ್ ಒಂಚೂರು ಮಲ್ತೆ ಎಂಕಲ ಬಕ್ಕ ಮೆಗ್ದಿನ ಜೋಕ್ಲೆಗ್ಲು ಅಕುಲು ಬರ್ಪೇರು ಚಾಪಾರ್ರೆ ಜಗ್ಲೆ 2 ಜನ ಜೋಕ್ಲೆಗ್ಲ ಎಂಕಲ ಮಲ್ತ ತಿಂಡಿ ಆಯ್ತಾ ರಕ್ಷಸಿಸ್ ಪನೊಂದುಲ್ಲೇರು ಆಯ್ ಶಾಂತ ಸಿಸ್ ಪನೊಂದುಲ್ಲೇರು ಇಲ್ಲ ಶಾಂತ ಸಿಸ್ ಬೆಡ್ಲಿ ಇದ್ದೇನೆ ಇನ್ನು ರಜೆ ಆಯ್ತೆ ಅಂಚ ಇನ್ನು ಹೆಂಗೆ ಕೊಂಚ ಬೇಗ ಎಚ್ಚರಿಕೆ ಆಗ್ತದೆ ನಾನು ಬೇಗ ಲೈವ್ ಮಲ್ತು ಪೋಯಿಂದು ಮಗ ಮೂಲ ಗೋಕುಲೋತ್ಸವ ಉಂಡು ಅಂಚ ಮೈಕಪುರ ದೀಪೇರು ನಾನೈತೆ ಜೋರು ಯಾನು 7 ಗಂಟೆ ಬಿಟ್ಟು ಲೈವ್ ಮಲ್ಪೆ ಅಂತ ಗೊತ್ತುಜ್ಜಿ ಹೌದಾ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಈಗ ಎದ್ದದ್ದು ಶಾಂತ ಸಿಸ್ ಪನೊಂದುಲ್ಲೆ ರಕ್ಷಸಿಸ್ ಗುಡಿಸಲಿಕ್ಕೆ ಉಂಟು ಶಾಂತ ಸಿಸ್ ಪನೊಂದುಲ್ಲೆ ನಂದು ಕಾಣ್ಲಕ್ಕೆ ಬೇಲೆ ಅವಡತ ಎನ್ನದ ಆಲಾತ ಜೋಕುಲ್ ಅಕ್ಕೋಡು ನನ್ನ ಬಕ್ಕ ಪೂರ ಬೇಲೆ ಇನ್ನು ರಜೆ ಆಯ್ತು ಅಂಚೆ ಚಲಿಟ್ಟು ಜೈದೇರು ಇಜಿನ ಇದು ಕೊಡ್ತು ಲಕ್ಕ ಶಾಲೆ ಪೋದಾಪು ಓಕೆ ರಕ್ಷಸಿಸ್ ಪನೊಂದುಲ್ಲೆ ಶಾಂತ ಸಿಸ್ ಶಾಂತ ಸಿಸ್ ನಿನ್ನೆ 1 ಗಂಟೆವರೆಗೂ ಇದ್ದೇ ಪನೊಂದುಲ್ಲೇರು ಲೇಟ್ ಲೈವ್ ಮಲ್ದಾರ ನಾನು ಆನ್ ಇಟ್ಟಿದ್ದೆ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ವಾಸ್ತವ ಬ್ರೋ ಏನಾಯ್ತು ವಾಸ್ತವ ಬ್ರೋ, ಯೋಚನೆ ಮಾಡ್ತಾ ಇದ್ದೀರಾ? ವಾಸ್ತವ ಏನು ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತವ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಯಾನ್ ಬರೋಡ ಬಟ್ ಮಿಕ್ಸರ್ ಬೋರ್ಡ್ ಪಂಡ ಹೋಟೆಲ್ ಪೂರ ಕ್ಷೀರ ಸಜ್ಜಿಗೆ ಬಜಿಲ್ ಕಡಲೆ ಪೂರ ಮಿಕ್ಸ್ ಬೋರ್ಡ್ ವಾ ಅಂಚ ಇರೆಗಾವ್ ಪೂರ ಇಷ್ಟನಾ ಆ ಸೀರ ಸಜ್ಜಿಗೆ ಬಜ್ಜಿಲ್ ಅವು ಪೂರ ಅಂದನ್
ಅವು ಎಡ್ಡೆ ಹಾಪುಂಡು ಪೂರ ಸಜ್ಜಿಗೆ ಬಜಿಲ್ ಕಾಂಬಿನೇಷನ್ ಎಡ್ಡೆ ಹಾಪುಂಡು ಬೊಕ್ಕ ಶೀರಲ ಚೌ ಚೌ ಬಾತ್ ಪನ್ಪೆರ್ತೆ ಅವಳು ಎಡ್ಡೆ ಹಾಪುಂಡು. ಸುಜಾತ ಅಮ್ಮ ಬಂದ್ರು, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ರು. ಗುಡ್ ಮಾರ್ನಿಂಗ್ ಸುಜಾತ ಅಮ್ಮ. ನಿನ್ನೆ 1 ಗಂಟೆನ ಅಲ್ಲ, ಇವತ್ತು ಬೆಳಿಗ್ಗೆ 1 ಗಂಟೆನ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ರು. ಎಂಕಿ ಇಷ್ಟ ಪನ್ನೊಂದುಲ್ಲೆರ್ ಅಂದಂದು ಚೌ ಚೌ ಬಾತ್ ಬೊಕ್ಕ ಸಜ್ಜಿಗೆ ಬಜಿಲ್, ಬದೆಂಗಿ ಬಜಿಲ್, ಕಡ್ಲೆ ಬಜಿಲ್ ಅವು ಕಾಂಬಿನೇಷನ್ ಎಡ್ಡೆ ಹಾಪುಂಡು. ಎಂಕುಲು ಕಡ್ಲೆ ಮಲ್ತನ ಬಜಿಲ್ ಮಲ್ಪ, ಬದೆಂಗಿ ಮಲ್ತನಲ ಬಜಿಲ್ ಮಲ್ಪ. ಮಾರಿಗುಡಿಯಲ್ಲಿ ಊಟ ಉಂಟು ಬನ್ನಿ ವಾಸ್ತ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಇನಿಯಾ ಎಂಕ್ ಇಷ್ಟ ಪನಂದ್ರೆ ಅಂದಂದು ಅಂಚಪುರ ಎಂಕ್ಲೆಲ್ಲ ಇಷ್ಟನೇ. ಎಂಕುಲ್ ತಿನ್ ಪಣ ಜೋಕುಲ್ ತಿನ್ಪುಜಿರಿ ಇತ್ತದ ಜೋಕುಲಿಗೆ ಅಪುರ ಆಪಿನೆಜ್ಜಿ ಅಪುರ ಗೊತ್ತೇ ಜಕ್ಲಿ ಕಡ್ಲೆ ಬಜಿಲ್ ಪಂಡದಾದ, ಪದಿಂಗಿ ಬಜಿಲ್ ಪಂಡದಾದ, ಇತ್ತಬೇತೆ ಮಸಾಲೆ ದೋಸೆ ಅವು ಒಂದು ಅಪುರ ಮಾತ್ರ. ಲೈಕ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತಮ್ಮ. ಥ್ಯಾಂಕ್ ಯು ಸುಜಾತಮ್ಮ. ಹೋಗಿ ರಾಕ್ಷಸಿಸ್ ಸಜ್ಜಿಗೆ ಮಲ್ತುಂಡ ಬಜಿಲ್ ಮಲ್ಪುಜರ. ಸಜ್ಜಿಗೆ ಮಲ್ತನ ಬಜಿಲ್ ಮಲ್ಪ ಎನ್ನ ಪಪ್ಪಗ ಸಜ್ಜಿಗೆ ಮಲ್ತನ ಅಂತ ಬಜಿಲ್ ಆವಡೆ ಖಾರ ಬಜಿಲ್ ಮಲ್ಪ ಆಡ ಎಂಕ್ ಅವು ಬೋಡೊಂದಿಜ್ಜಿ ನಮಕ್ ಒಂಜೇಟೆ ನಡಪುಂಡು. ಸಜ್ಜಿಗೆ ಮಲ್ತನ ಸಜ್ಜಿಗೆ, ಬಜಿಲ್ ಮಲ್ತನ ಬಜಿಲ್ ಅಂಚ. ಅಲ್ಲೇ ಇರು ಬರ್ತೀನಿ ಹೋಗ್ಬೇಡ ಮತ್ತೆ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ರು. ಮಾರಿಗುಡಿ ಗೌಜಿಂಡನಿ ತನನಂ ತನನಂ ಎನಲು ಮನಸ್ಸು ನೀನೇ ಕಾರಣ. ನಾನು ಬೆಳಿಗ್ಗೆ 11 ಗಂಟೆಗೆ ಲೈವ್ ಮಾಡ್ತೇನೆ, ಎಲ್ಲರೂ ಸಪೋರ್ಟ್ ಮಾಡಿ ಮುದ್ದು ಮಕ್ಕಳೇ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಸುಜಾತಮ್ಮನ ಲೈವ್ ಬೆಳಿಗ್ಗೆ 11 ಗಂಟೆಗೆ ಉಂಟತ್ತೆ, ಎಲ್ಲರೂ ಹೋಗಿ ಸಪೋರ್ಟ್ ಮಾಡಿ ಆಯ್ತಾ. ಸಜ್ಜಿಗೊಟ್ಟಿಗೂ ಶೀರ ಮಲ್ತಂಡಲ್ಲ ಐಕ ನಂದು ಐಕೆ ಚೌ ಚೌ ಬಾತ್ ಪನ್ಪಿನಿ. ಸಜ್ಜಿಗೆ ದೊಟ್ಟಿಗೂ ಶೀರ ಮಲ್ತೇಡ ಐಕೆ ಚೌ ಚೌ ಬಾತ್ ಪನ್ಪಿನಿ. ಅವಳೆ ಡ್ಯಾಪ್. ಇವತ್ತು ಕ್ರಿಸ್ಮಸ್ ಬೇರೆ, ಸಂಜೆ ಫ್ರೆಂಡ್ ಮನೆಯಲ್ಲಿ ಊಟ ಇದೆ ಹೋಗ್ಬೇಕು ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಎಲ್ಲರಿಗೂ ಹ್ಯಾಪಿ ಕ್ರಿಸ್ಮಸ್. ಅನೀಶ್ ಬರ್ತೀರಿ, ಗುಡ್ ಮಾರ್ನಿಂಗ್ ಪಣದ್ರೆ. ಗುಡ್ ಮಾರ್ನಿಂಗ್ ಅನೀಶ್. ಚಾಪರ್ಯಾರ ತಿಂಡಾರ ದಾದ ತಿಂಡಿ ಟೀ ತಿಂಡಿ ಆಂಡೇಕೇನೊಂದುಲ್ಲೇರು ಅನೀಶ್. ಹಾಯ್ ವಾಸ್ತವ ಪನೊಂದುಲ್ಲೇರು ಸುಜಾತಮ್ಮ. ಆಂಡಿ ಎನ್ನಾಡಿ ಬಜಿಲ್ ಬಜಿಲ್ ಇರೆಗ್ದಾದೆ ಬೊಕ್ಕ ಸಮಾಚಾರ ಪನೊಂದುಲ್ಲೇರು. ಸಮಾಚಾರ ಪನೋಡು ನಿಕಲ್ನನೆ ಪುರ. ದಾದ ತಿಂಡಿ ಅನೀಶ್. ಎಂಚ ಉಳ್ಳರೆ ನಾನು ಹುಷಾರುಲ್ಲ. ಎಂಕ್ ದೋಸೆ ಪನೊಂದುಲ್ಲೆ ದೋಸೆ ನೈಸ್ ಪನೊಂದುಲ್ಲೆ. ಶಾನ್ಸಿಸ್ ಸಪೋರ್ಟ್ ಉಳ್ಳೇ. ಥ್ಯಾಂಕ್ ಯು ಶಾನ್ಸಿಸ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ನಿನ್ನನು ನಾನು ನೋಡದು ನಿತ್ಯ ಬರತಾ ಒಡೆ ಪೋಯಾರುಂಡು ಪೋಯಾರೆ ಒಡೆಲ್ಲ ಇಜ್ಜಿ ಒಡೆ ಪೋಪಿನಿ ಪಲ್ಲೆ ಕ್ರಿಸ್ಮಸ್ ಗೇರ್ನಲ್ಲಿ ಇಜ್ಜಿ ಅಕ್ಕ ಒಡೆ ಪೋಪಿನಿ. ಅಂಚ ಮುಲ್ಪೊಂಜಿ ಒಂದು ಪ್ರೋಗ್ರಾಮ್ ಉಂಡು, ಗೋಕುಲೋತ್ಸವ ಪಂದುಂಡು ಪೋಲಿ ಅಡೆ ಅಂಚದಾಲೆಜ್ಜಿ ಪಂತೇರು ಬರ್ರೆ. ಇನಿ ಕೈತಲ್ಲಿ ಇಲ್ಲದಲ್ಪ ಕ್ರಿಶ್ಚಿಯನ್ ಚಕ್ಕುಲಿ ಕೇಕ್ ಸ್ವೀಟ್ ಮಾತ ತಿಕ್ಕುಡು. ಓ ಅಂಚ ಜೇತೊಂದಿನಿ ಅವು ತಿಕ್ಕ ಬಕ್ಕ ತಿನ್ಕ ಅಂದತೆ ಅಂಚ ಜೇತೊಂದಿನತೆ ಮಳೆ ಜಪ್ಪಲಿ ಬಕ್ಕ ತಿಕ್ಕನಾಗ ತಿಂದು ಚಾಪರ್ಲಿ. ಹ್ಯಾಪಿ ಕ್ರಿಸ್ಮಸ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು. ಕ್ರಿಸ್ಮಸ್ ಮಾತಾರಿಲ್ಲ, ಹ್ಯಾಪಿ ಕ್ರಿಸ್ಮಸ್ ಅಂದ ಪೋಲೆ ಪನೊಂದುಲ್ಲೆ ತೂಡಿ ಆಂಡ ಪೋಡು ಕ್ಯಾಟ್ರಿಂಗ್ ಅಂತ ಬೇಲೆ ಉಂಡು. ಚಾನ್ಸಸ್ ಸಪೋರ್ಟ್ ಉಳ್ಳೇರು. ದಾದ ಕೇಕ್ ತಿಂದಾರ ಈರು ದಾಲ ತಿಂತು ಜಾನ್ ಓಲ್ ಕೇಕ್ ತಿಂತೀನಿ. ಏರ್ ಕೇಕ್ ಕೊರ್ಪೇರು ಇಂಕ್ಲಿ ಇಂಕ್ಲಿ ಹೋದ ಅಂಗಡಿದ ಕರೋಡ ಕೇಕ್. ಈರು ಕ್ಯಾಟ್ರಿಂಗ್ ಮಲ್ಪಾರ ಎನ್ನತ್ತಿ ಎನ್ನ ಪಪ್ಪನ ಕ್ಯಾಟ್ರಸ್ ಉಂಡು. ಯಾನ್ ಪೋಪಿನ ಅಂತೆ ಬೇಲೆ ಮಲ್ಪನವ್ರು ಬಾಜನ್ ನೆಕ್ಕುನ ಒತ್ತಾರೆ ಮಲ್ಪನ ಅಂಚಪುರ ಮಲ್ಪೆಬೋದು. ಅಮ್ಮಗಂತ ಹೆಲ್ಪ್ ಮಲ್ಪೆ. ಎಂಕಲ್ನ ಇಲ್ಲದ ಅಲ್ಪಲ ಇಜ್ಜೇರು ಕ್ರಿಶ್ಚಿಯನ್ ಅಂದೆ ಇಜ್ಜೇರಾ ಎಂಕ್ಲಿ ದುಂಬು ಎಂಕುಲು ಶಾಲೆ ಪೋಂದುಪ್ಪನಾಗ ಬಾಯ ಮೆತ್ತೇರು ಆದ್ರೆ ಅದು ಪಂಡ ಇಲ್ಲಿಗೆ ಪೇರು ಪೊರ ಮಾರುನು ಕಂತದು
ಅಂಚಾರ್ದಾದ ಗೊತ್ತಿಲ್ಲ ಎಂಗ್ಲೇನು ಕ್ರಿಸ್ಮಸ್ ತಾನೆ ಅರ್ನ ಇಲ್ಲಡೆ ಲೆತೊಂಪೊಂದಿತ್ತೇರು ಲೆತೊಂಪೋದು ಅವಳು ಒನಸ್ ಪೂರ ಗೌಜಿ ಬೊಕ ತಿಂಡ್ರೆ ಪೂರ ಮಸ್ತ್ ಕೊರೊಂದಿತ್ತೇರು ಇತ್ತೆ ಮಾತ್ರ ಆರಿಜ್ಜೇರು ತೀರ್ಪೋತೇರು ಅಂಚ ಎಲ್ಲಿ ಒಪ್ಪನಾಗ ಏತು ದೂರ ನಡ್ತೊಂದು ಪೋಯರ ಕಂಡೋಡು ನಡ್ತೊಂದು ಪೋಯರ ಅರ್ನ ಇಲ್ಲು ಮಸ್ತ್ ದೂರ ಎಂಕ್ಲೆಲ್ಲಿ ಇಲ್ಲಾರ್ದಿಲ್ಲ ಮಸ್ತ್ ದೂರ ಕಂಡೋಡು ಎಂಕುಲು ಪೂರ ವಟಾರದ ಜೋಕುಲು ಪೂರ ಒಟ್ಟಿಗೆ ಪೋಪಿನ ಒಂಜಿ 7-8 ಜನ ಜೋಕುಲು ಒಟ್ಟಿಗೆ ಪೋಪಿನಿ ಪುನಃ ದಾದ ಪುಣ ಅಲ್ಪ ಕಂಡ ಏರಿಯಾ ಬಂಡ ಒಂದೆ ಪೋಡಿಗೆಲ್ಲ ಹಾಪಣ ಇಲ್ಲಿ ಇಜ್ಜಿ ಅಲ್ಪ ಎಂಕುಲು ಹೊರ ಜೋರು ಬೊಬ್ಬೆ ಮಾಡೋದು ಪೋಪಿನಿ ಬಲ್ತೊಂದು ಪೋಪಿನಿ ಕೂಡ ಪೋಡಿಗೆ ಹಾಪುಡು ಅವಲೆ ಉದ್ದುಡು ಅಚ್ಚ ಪೂರ ಗಮ್ಮದ ಹಾಪುಡು ಅಡ ಇತ್ತೆ ಆ ಲೈಫ್ ಪೂರ ಮಸ್ತ್ ಮಿಸ್ ಮಾಡ್ತೊಂಡು ನಮ್ಮ ಆ ಲೈಫ್ ಇತ್ತೇರು ಏರ್ನೆಲ್ಲ ಎಲ್ಲ ಗೊಬ್ಬರ ಪೋಪುಜೇರು ಒರೇದರಿ ಜೋಕ್ಲೇನು ಕಡಪುರು ಜೇರು ಇತ್ತೆ ಮಸ್ತ್ ದುಮ್ಮಾಣೆ ಎಂಕುಲು ಒಟ್ಟಾರ ಜೋಕುಲು ಮಾತೆಲ್ಲ ಒಟ್ಟು ಸೇರಿದು ಗೊಬ್ಬೊಂದಿತ್ತ ಏತು ಖುಷಿ ಇತ್ತೆ ಅಂಚ ಜೋಕುಲು ಗೊಬ್ಬನೇ ಇಜ್ಜಿ ಇತ್ತೆ ಇಲ್ಲದ ಕುಲ್ಲ ಕುಡುಪುಜೇರು ಅಂಚಾಪು ಶಾಲೆಡ್ ಗೊಬ್ಬಿನೇ ಬತ್ತನ ಅಂಚ ಪಾಮ್ ಕೇಕ್ ಸೂಪರ್ ಆಪುಂಟು ಟೇಸ್ಟ್ ಸತ್ಯ ಎಂಕ್ಲೆ ಕೇಕ್ ಕೂಡ ಮಸ್ತ್ ಇಷ್ಟ SRS ಬಂದರು ಅಂತ ಹೇಳ್ತಾ ಇದ್ರು ಹೌದು SRS ಅದು ಹಿಂದಿನ ಚಿಕ್ಕವರಿರುವಾಗ ಬಾಲ್ಯದಲ್ಲಿರುವಾಗ ಜೀವನ ಉಂಟಲ್ಲ ಈಗ ತುಂಬ ನೆನಪಿಗೆ ಆಗ್ತದೆ ಹಾಗೆ ಇತ್ತೆ ನಮ್ಮ ಕೂಡ ಎಲ್ಲಿ ಆಪುಂಡ ಇಜ್ಜತ ಅಂಚ ಬಂದು ಹೇಮಂತ್ ಬರ್ತೀರ ಹಾಯ್ ಹೇಮಂತ್ ಎಂಚೊಲ್ಲರು ಚಾಪರ್ಯಾರ ತಿಂಡರ ದಾದ ತಿಂಡ್ರೆ ಈರ ಮದಿಮೇಡ ಅಟಿಲ್ದ ಖರ್ಚು ಇತ್ತೀನಿ ಅತ್ತೆ ಈರ್ನ ಅಪ್ಪಕ್ಕೆ ಅಡ್ರೆಸ್ ಅಂದಂದು ಎನ್ನ ಮದ್ಮೆಗೆ ಎನ್ನ ಪೊಪ್ಪಲನಿಗೆ ಅಡ್ರೆಸ್ ಇತ್ತೀನಿ ಅಂದು ಎಂಕುಲೇ ವನಸ್ತಾ ಅದೇತು ಲೇಸ್ ಅಂದು ತಿಂಡಿ ಪೂರ ಜಾಸ್ತಿ ಅಕುಲ್ ಮಲ್ಪುನು ಅಕುಲ್ ದಾಲಕ್ಕೆ ಎಂದಿಜೇರಿ ಎನ್ನ ಹಸ್ಬೆಂಡ್ ಅಕುಲ್ ದಾಲೆಜಿ ನಿಕುಲ್ ಪಾಡ್ನೆ ಆತು ಅಂಚ ದಾಲೆ ಬಕ್ಕ ಒನಸ್ತ ಖರ್ಚು ಎಂಕುಲು ಅಂಚ ಎಂಗಲ್ಲ ನೀ ಕ್ಯಾಟ್ರಸ್ ಇತ್ತೀನಿ ಅಂದ್ರೆ ಒನಸ್ತ ಖರ್ಚು ಎಂಕುಲೇದಿತ್ತು ನೀ ಅಂಚ ಮೊಬೈಲ್ ಉಂಡತೆ ಇತ್ತೆ ಗೊಬ್ಬರ ಇತ್ತೆ ನೆಟ್ಟಿ ಗೊಬ್ಬುಡು ಇತ್ತೆ ಗೊಬ್ಬ ನೀ ಹೇಮಂತ್ರ ದಾದೆ ಹೇಮಂತ್ ದಾದ ಚಲಿಯತ್ತಿತ್ತು ಅಂದಿ ಮಸ್ತ್ ಚಲಿ ಅವು ಅಂದು ಪನೊಂದುಲ್ಲೇರು ದುಂಬು ಕಿನ್ನಿ ಇತ್ತರೀರು ಅಂದು ಮಕ್ಕ ದುಂಬು ಕಿನ್ನಿ ಎತ್ತು ಜನ ಇತ್ತು ಮಲ್ಲಾತ ದುಂಬ ಈರ್ಲ ಕಿನ್ನಿ ಎತ್ತು ಜನ SRS ಅವಳು ಏರು ಕಲ್ಕೊನಿ ಅವು ಮಾರ್ಗಡ್ ಪೂರ ಕಲ್ಕೊಂಡು ಪೋಪೇರು ಕಾಣೆ ಬೇಲೆ ಪೋಪಿನ ಅಕುಲು ಉಪ್ಪೇರು ಗೊತ್ತಾಂಡೆ ಕೂಲಿ ಬೇಲೆ ಪೋಪಿನ ಅಕುಲು ಪೂರ ಉಪ್ಪೇರು ಈ ಮಾರ್ಗಡ್ ನಡ್ತೊಂದು ಪೋಪೇರು ಕಾಂಡೆ ಅಂಚ ಅಕುಲು ಪಾತೆರೊಂದು ಪತ್ತೊಂದು ಜೋರು ಪಾತೆರ್ನತೆ ಅಕುಲು ಪೂರ ಅವು ಎಂಚ ಮೆತ್ತು ಕೊಡತೆ ಜೋರು ಕೇಂದು ನಮ್ಮ ಎನ್ನಂಡು ಆಪುಂಡು ಇತ್ತೆಲ್ಲ ಜೋಕುಲು ಪಂದು ಅಂದಂದು ಎನ್ನೋಲಿ ಜೋಕುಲು ನಮ್ಮ ಎನ್ನುಲು ಮಾತ್ರ ಅಣ್ಣ ಅವು ಆ ಥರದ ಒಂದು ಕ್ರಿಯೇಟ್ ಆಪು ಜತೆ ಆ ಥರದ ವಾತಾವರಣ ಕ್ರಿಯೇಟ್ ಆಪುಜಿ ನಮ್ಮ ಜೋಕುಲುಂದು ಎನ್ನೋಲಿ ಅಣ್ಣ ಜೋಕುಲುಂದು ಎಲ್ಲ ಅಲ್ಪ ಜೋಕುಲು ಕಲಟು ಗೊಬ್ಬರ ಬೇರೆ ಆಪುಡಲ್ಲವ ಲೈಕ್ ಡನ್ನು ಪನೊಂದುಲ್ಲೇರು ಥ್ಯಾಂಕ್ ಯು ಇತ್ತೆ ಇರೆಗ್ ಕಿನ್ನಿ ಆತಂಡಾತೆ ಇತ್ತೆ ಇಂಕ್ ಕಿನ್ನಿ ಆತನ ಅಂದಿಯೇ ಇತ್ತೆ ಇಂಕ್ ರಟ್ಟು ಕಿನ್ನಿ ಆತಂಡ ಜೋಕುಲ್ ಪೂರ ರಜೆ ಆತೆ ಅಂದಿನಿ ರಜೆ ಜೋಕುಲ್ ಲಕ್ಕೊಂಡು ಲೈವ್ ಮಲ್ತು ಪೋಡಿತ್ತೇನೆ ಜೋಕುಲ್ ಲಕ್ಕಿಡ ಲೈವ್ ಎಂಡ್ ಅಂದಂದು ಪನೊಂದರೆ ರಾಹುಲ್ ಬ್ರೋ ಬತ್ತೇನೆ ಹಾಯ್ ರಾಹುಲ್ ಬ್ರೋ ವೆಲ್ಕಮ್ ರಾಹುಲ್ ಬ್ರೋ ಕೋಡೆಗಿನ ಲೈವ್ ಬನ್ನಗ ಎಂಡಾಂಡಿ ಲೈವ್ ಬಕೀರ್ ಮ್ಯೂಟೆಡ್ ಇತ್ತಾರೆ ಪಾತಿರೊಂದುಲ್ಲಾರು ಕೇನುಜ್ಜಿ ಲೈಕ್ ಡನ್ ಪನೊಂದುಲ್ಲೇರು SRS ತೆಲ್ಪುರು ಅಂದು SRS ತೆಲ್ಪುನೇ ಆಂಡ ಅದೇ SRS ದಾನಿ ರಜೆ ಜೋಕ್ಲೆಗೆ ಕ್ರಿಸ್ಮಸ್ ಅತಿ ಒಂಜಿ ವಾರ ರಜೆ ಕೊಡ್ತೇರು ಕ್ರಿಸ್ಮಸ್ ಒಂಜಿ ವಾರ ರಜೆ ಎಂಕ್ಲೆಗ್ ರಾಹುಲ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಅನೀಶ್ ಅತ್ತೆ ಪನೊಂದುಲ್ಲೇರು ಅಂದಿ ಚಳಿ ಮಸ್ತುಂಡು ಲೈವ್ಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ ಆಯ್ತಾ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ ಬೊಕ್ಕ ಸಮಾಚಾರಕ್ಕೆ ಏನೊಂದುಲ್ಲೇರು SRS ಬ್ರೋ ಹಾಯ್ ಪನೊಂದುಲ್ಲೇರು ಬೊಕ್ಕ ಸಮಾಚಾರ ಯಪ್ಪ ದೇವರೇ ಒಂಜಿ ವಾರ ರಜೆನಾ ಇಲ್ಲಡು ಗಣಟ ಆಪುಂಡು ಗಲಾಟೆ ಆಪುಂಡು ಬೊಕ್ಕ ಈ ಹಬ್ಬ ಇಲ್ಲ ಡಮನ ಕಲ್ಕೊನು ಆಕುಲ್ ನಮ್ಮನ್ನ ಕಲ್ಕೊಂಡೇ ಪುಣ್ ಒಂಜಿ ಪಂಡಿಗೆನು ಜೀರು ಎನ್ನ ನಡಿ ಜೋಕುಲು ಅಂಚೆದೆ ಪೆಟ್ಟೆ ಮಲ್ಪುಣ ಪಂಡೆ ಮೇಗ ಆಪುಚಿ ಮೇಗ ಪಂಡೆ ಆಯಗ ಆಪುಚಿ ಅಂಚ ಐದು ನಡಿ ಆನಿ ಎನ್ನ ದೊಂಡೆ ಒಂಜಿ ಲೆಕ್ಕ ಆಪುಂಡು ಸಾಂಗ್ ಪನ್ಯಾರ ಸುರು ನಮ್ಮ ಸುರುವೆ ಬಕೆ ಎಂಚಿದೆ ಯಾನು ಉಪ್ಪುಡು ಒಂಜಿ ಗಂಟೆನಾ 2 ಗಂಟೆ ಅರ್ಧ ಗಂಟೆ ಅವಳು ಮೈಕ ಎಂಗಲ್ಲ ಅಲ್ಲಿ ಪ್ರೋಗ್ರಾಮ್ ಉಂಡು ಮೈಕ ದಿಯಡೆ ಲೈವ್ ಎಂಡ್ ಮಲ್ಪೆದ ಪಂಡ ಅವು ಪದ್ಯ ಒಂದು ಬರ್ಪುಣತೆ
గమ్మత్ ఆపుడు మనది అన్నందు గమ్మత్ ఆపుడు టామ్ అండ్ జెర్రీ లెక్క ఆపుడు ఇల్లాడు ಗಮ್ಮತ್ ದಾಲೆಜ್ಜಿ ಕಲ್ಕೊಂಡೆ ಎప్పుడు ಇಡೀ ದಿನ ಇತ್ತ ಲಕ್ಕದಿಜ್ಜಿ ಲಕ್ಕಂಡೈತೆ ಸ್ಟಾರ್ಟ್ ಆಪು ರಡ್ ಜನಕ್ಕಲ ಆಯ ಮಂತಿನೆಂಬೆ ಗಾಪುಜಿ ಆಯ ದಿನೆಂಬೆ ಗಾಪುಜಿ ಅಂಚ ಕಾರ್ಟೂನ್ಲು ಉಂಡು ಆಯ ದಿನೆಂಬೆ ಗಾಪುಜಿ ಮೆದಿನ ಆಯ ಗಾಪುಜಿ ಆ ವಾವ್ ಪನದುಲ್ಲೇರ ಅನೀಶ್ ಲೈವ್ ಎಂಡ್ ಮಲ್ಪೊಡ್ಚಿ ನಮ್ಮಲ ಪದ್ಯಕ್ಕೆ ಏನು ಲೈವ್ಡು ಅಯ್ಯೋ ಮೈಕಡ್ ಪದ್ಯಕ್ಕೆ ನಾವು ಕಾಪಿರೈಟ್ ಬರ್ಪುಂಡಿ ಅವು ದೀಪಿರ ಅವಣ ಭಜನದ ಪೂರ ಸಾಂಗ್ ದೀಪಿನ್ ಲಾಯ್ಕ್ ಆಪುಂಡು ಕೇಂದ್ರ ಲಾಯ್ಕ್ ಆಪುಂಡು ಭಜನ ಸಾಂಗ್ ಅವು ಮೈಕಡ್ ಜೋರ್ ಪಾತೆರು ಅದೇ ಭಾಷಣ ಜೋಕುಲ್ನ ಗೊಬ್ಬ ಪುರೊಂಡು ಕರೆದರು ಕೇಳದೆ ಚಂದಿರನೆ ನಿನ್ನಲೇಕೆ ಮೌನ ಕರೆದರು ಕೇಳದೆ అబ్బి ఆ డ్యూటీ పోయేరి హస్బెండ్ డ్యూటీ పోతారు ఆర్కానే డ్యూటీ పోతారు ಬೇಲೆಗೆ ಆ ಡ್ಯೂಟಿ పోతారు ಕಾಂಡ ರಾಹುಲ್ ಬ್ರೋ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಆರಿತ್ರ ಅಂತ ಕಮ್ಮಿ ಇಪ್ಪುಣು ಅವು ಲಡಾಯಿ ಮಲ್ಪುಜರು ಅಂತ ಯಾಣಿತ್ರ ಮಾತ್ರ ಅರೆಗ್ ರಜೆ ಇಜ್ಜಿ ಅಕ್ಲೆ ರಜೆ ಇಜ್ಜಿ ಅಕ್ಲೆಗ್ ರಜೆ ಇಜ್ಜಿ ಅಕ್ಲೆ ಡ್ಯೂಟಿ ಅಕ್ಲೆ ವಾರದ ರಜೆ ಪಂದೊಂಜಿ ಉಂಟು ಅದೇ ಅನೀಶ್ ರಿಟರ್ನ್ ಮಾಡಿ ಕಮೆಂಟ್ ಮಾಡಿದ್ದೇನೆ ಅಂತ ಹೇಳಿದ್ರೆ SRS ಅವರು ಅನೀಶ್ ಅವರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅನೀಶ್ ಉಲ್ಲರ ಅನೀಶ್ ಉಲ್ಲರ ಸಂಡೇ ಮಾತ್ರನಾ ಸಂಡೇ ತಾರೀಕು ವಾರದ ನಡುಟು ಒಂಜಿ ರಜೆ ಶನಿವಾರ ಸ್ಯಾಟರ್ಡೆ ಆ ಡ್ರೈವರ್ ಲಾ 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 ಆ ಪನದುಲ್ಲೇರು ಜಗವೇ ನೀನು ಗೆಳತಿಗೆ ಕೀಮ್ ಬಿಸ್ಕಿಟ್ ಇಜ್ಜಿ ಈಗ ಮಾರಿ ಬಿಸ್ಕಿಟ್ ಅವೆ ಮಾರಿ ಬಿಸ್ಕಿಟ್ ಬೊಚ್ಚೆ ಕೀಮ್ ಬಿಸ್ಕಿಟ್ ಕಾಣೆ ಪುರ ತಿಂದೆ ಬಲ್ಲಿ ಬೇಬಿ ಚೀ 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 ಚಿ ಕಾಣೆ ಎಲ್ಲ ಕೀಮ್ ಬಿಸ್ಕಿಟ್ ತಿನ್ಪೇರಾ ಕೀಮ್ ಬಿಸ್ಕಿಟ್ ತಿಂದ್ರೆ ಬಲ್ಲಿ ಓ
ಅಪ್ಪಂಡ ಸಾಟರ್ಡೆ ಲೇಟ್ ಲಕ್ಕುನಾ. ಸಾಟರ್ಡೆ ಲೇಟ್. ಟೀ ಕಾಫಿ ಆಯ್ತಾ ಸುಬ್ರಹ್ಮಣ್ಯ ಅವರು ಕೇಳ್ತಾ ಇದ್ದಾರೆ. ಆಗಿದೆ ಹೆಂಕ್ ಬೋರ್ಡು ಕೀಮ್ ಬಿಸ್ಕಿಟ್ ಯಾಲ ಬಾಲೆ ಅಂತ. ಅಯ್ಯೋ ಅವು ಬೆಗ್ಗನ ಬಾಲೆ ಮತ್ತೆ ಆಗ ಬಿಸ್ಕಿಟ್ ಬೋರ್ಡ್ಗೆ ಅವು ಕ್ರೀಮ್ ಬಿಸ್ಕಿಟ್ಗೆ ಹೆಣ್ಣು ಕಾಡೆ SRS ಯೋಚನೆ ಮಾಡ್ತದಲ್ಲಿ ಉಲ್ಲೆ ಮೂಲೆ ಹೇಮಂತ್ ಬಾಯಿ ಹೇಮಂತ್ ನೆಟ್ಟು ಕಾಲಿ ಈ ಹೇಮಂತ್ ನೇಪತ್ತು ನನ್ನ ನೆಟ್ಟೆ ಕಾಲಿ ಹೇಮಂತ್ ಏರು ಹೇಮಂತ್ಲೆ ಯೂಟ್ಯೂಬರ್ ತೂಲೆ ಯಾನ್ ಈರೆ ಹೇಮಂತ್ ಐಡಿ ನೆಟ್ ಖಾಲಿ ಪಂಡಾರ್ ಪಂಡಿ ನಿಚಿಚಿ ಹೇಮಂತ ವಂಚನೆ ಅವು ಡೈಲಾಗ್ ಹೇಮಂತ್ ಅಂಚೆನೆ ಪನ್ಪಿನಿ ಹೇಮಂತನ ಡೈಲಾಗ್ ಅವು ಫೇಮಸ್ ಡೈಲಾಗ್ ಹೇಮಂತನ ನೆಟ್ ಖಾಲಿ ಆಂಡಲಾರು ಉಪ್ಪು ಇರು ನೆಟ್ ಖಾಲಿ ಆಂಡಲಾರು ಹೊರ ಉಪ್ಪು ಇರಲ್ಲ ಇವುಡೆ ಕಡಿಗೆ ಬತ್ ಪನ್ಪಿನಿ ಮುಲ್ಲ ಸ್ಟ್ರಕ್ ಆಯ್ನೆಕ್ಲ ಅಲ್ಪ ನೆಟ್ ಖಾಲಿ ಪಂಡು ಬತ್ತಿನೆಕ್ಲ ಸರಿ ಹಾಂಡು ಅಂದ ಉಪ್ಪಣ ಏನು ಬಾಲೆ ಬತ್ತೈತೆ ಐ ಕಡೆಗೆ ಒಂದು ಮಂದಿ ಮ್ಯೂಟ್ ಬಂತಿ ಅಬ್ಬಿ ಐಡಿ ಬರ್ತಾರೆ ಪಂದಿನಿ ಆರು ಬರ್ಪುಚಿರಿ ಅಬ್ಬಿ ಬರ್ಪುಚಿರಿ ಬೈದಿತ್ತಲ್ಲ ಒಂಜಿ ಲೈಕ್ ಕೊಟ್ಟು ಪೋವೇರು ಬೇಲೆದವಳಿತ್ತಲ್ಲ ಬೇಲೆದವಳಿಜ್ಜಿ ಉಂಗ್ಲಿತ್ತನ್ನ ಲೈಕ್ ಕೊಡು ದೊಡ್ಪೇರ ಆತೆ ಅಬ್ಬಿ ಐಡಿ ಬರ್ಪುಜಾನಿ ಅಬ್ಬಿ ಐಡಿ ಬರ್ಪುಜಿ ಅಬ್ಬಿ ಐಡಿ ಅವಾರನ ಮಲ್ಪುಜಿ ಅನ್ನ ಕೆಲವು ಬೇಲೆದ ಪುರ ಕಾಲ್ ಬರ್ಪುಣ ಪಾಪುರ ಬಂಗ ಅಂಜೆ ಪಲ ಒಂದು ಹೇಮಂತ್ ಬರ್ಪೇರ ಹೇಮಂತ್ ಏಪಲ ಬರ್ಪೇರ ಆರ ಒಂಜೆ ಡೈಲಾಗ್ ಆರ ಮಾತಲ ಒಂಜೆ ಡೈಲಾಗ್ ನೆಟ್ ಖಾಲಿ ಪನಂದು ಪುದರ್ದ ಅದೇ ಯಾರನ್ನ ಏನ ಪುದರಿ ಏನ ಪುದರ್ ಹಸ್ಬೆಂಡ್ ಪುದರ್ ರಾಜೇಶ್ ಎನ್ನ ಒಂದೇಟೆ ಉಂಡತೆ ಐಡಿ ಉಂಡು ಅನ್ನ ಪುದರ್ ಸಂಗೀತ ರಾಜೇಶ್ ಅರಬುದರ್ ರಾಜೇಶ್ ಏತ್ ಲೈವ್ ಉಂಡು ನಮ್ಮ ತುಳುತ ನಮ್ಮ ಮಸ್ ಲೈವ್ ಇಜ್ಜೆ ಒಂಜಿ ರಕ್ಷಸಿಸ್ನ ಲೈವ್ ಉಂಡು ಆರ್ನ ತುಳು ಪಾತೆರ್ವೇರು ಬಕ್ಕ ಮೇನ್ ಹರಿಣಿ ಸಿಸ್ನ ಲೈವ್ ಉಂಡು ಆರು ತುಳು ಪಾತೆರ್ವೇರು ಬಕ್ಕ ನಮ್ಮ ಯಶು ಸಿಸ್ನ ಲೈವ್ ಉಂಡು ಜ್ಯೋತಿ ಸಿಸ್ನ ಲೈವ್ ಉಂಡು ಪುರ ನಾಲ್ ಲೈವ್ ಬಕ್ಕ ಕುಡಲ ಉಂಡಿ ತುಳುತ ದುಂಬು ಕ್ರಾಸ್ಟ ಸಿಸ್ ಮಲ್ತೋದಿತ್ತೇರು ತುಳುಟು ಬಕ್ಕ ಜಗ್ಗಣ್ಣೆ ಮಲ್ಪೇರು ಅಪುರ ತುಳುತ ಲೈವೇ ಮಾತೇರ್ನಲ ಬಕ್ಕ ಇತ್ತೆ ಬಂಡವ್ವೆ ರಕ್ಷಸಿಸ್ನ ಎನ್ನ ಜ್ಯೋತಿ ಸಿಸ್ನ ಯಶು ಸಿಸ್ನ ಬಕ್ಕ ಭವ್ಯ ಸಿಸ್ ಇತ್ತೇರು ಭವ್ಯ ಸಿಸ್ನ ಲೈವ್ಲ ತುಳು ಬಕ್ಕ ಕಿರಣ್ ಮಲ್ಪೇರಲ್ಲಿ ಕಿರಣ್ ಹೊರ ಲೈವ್ ಮಲ್ಪೇರು ತುಳುಟು ಓ ಅಂದತ ನನ್ನ ಮಸ್ ಲೈವ್ ಉಂಡಿಯೇ ಸಾಧಾರಣ ಲೈವ್ ಉಂಡು ತುಳುತಕ್ಕಲ್ಲ ನಮಗೆ ಬುಧರ್ ಗೊತ್ತಾಗ ಜಾತೆ ಸಂಗೀತ ಸಿಸ್ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಅಯ್ಯೋ ಎನ್ನ ಬರ್ತ್ಡೇ ನೀ ಎನ್ನ ಬರ್ತ್ಡೇ ಅತ್ತಿ ನೆಕ್ ಪೂರ ಪೋತೆ ಓಕೆ ಐಕ್ ಪೂರ ಪೋತಾರೆ ಬಕ್ಕ ಭವ್ಯ ಸಿಸ್ ಇತ್ತಾರೆ ಆ ರೀತಿ ಮಲ್ಪೇರೆ ಜಗೊತ್ತುಜಿ ಭವ್ಯ ಸಿಸ್ ಬಕ್ಕ ಮೊಕ್ಕಲುಂಡು ಅಪ್ಪು ತುಳು ಲಾಗ್ಸ್ ಅಕುಲ ತುಳುವೆ ಅಕುಲ ಮಲ್ಪೇರು ಲೈವ್ ಕಣ್ಣನಿ ಬಡಿದಿ ಲೈವ್ ಮಲ್ಪೇರತ್ತೆ ಅಕುಲ್ ಮಾತ್ರ ಬೇಸ್ ಲೈವ್ ಹತ್ತು ಭವ್ಯನ ಭವ್ಯ ಸಿಸ್ ಬಂದು ಹೆಲ್ಪಿಂಗ್ ಹ್ಯಾಂಡ್ ದಾರ್ ಕನ್ನಡದ ಭವ್ಯ ಗೊತ್ತದ ಅರ್ನ ಪುದರ್ ಭವ್ಯ ಅರ್ನ ಚಾನಲ್ದ ಪುದರ್ ಹೆಲ್ಪಿಂಗ್ ಹ್ಯಾಂಡ್ ತುಳು ಭವ್ಯ ಭವ್ಯ ಪಣ ಮೇರು ಅಪ್ಪು ತುಳು ಲಾಗ್ಸ್ ದಾರ್ನ ಅರ್ನ ಪುದರ್ನ ಭವ್ಯನೇ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ದಾರ್ನ ಪುದರ್ಲ ಭವ್ಯನೇ ಅಂಚ ಐನಾಜಿ ಎಲ್ಲಿ ಲೈವ್ ಮುಟ್ಟದ ಉಂಡು ಎನ್ನ ಪ್ರಕಾರ ತುಳುತ ಬಕ್ಕ ಮಸ್ತ್ ಉಂಡು ನನ್ನ ಬಕ್ಕ ನಿಯಸಿಸ್ನ ಲೈವ್ಲ ತುಳು
ಅಂದ ಅನ್ನೊಂದು ಕೆಲವು ಉಂಡಿ ನಮಗೆ ಕೆಲವು ಗೊತ್ತುಜ್ಜಿ ಇದ ತುಳುತ ಲೈವ್ ಏನ ಪೂರ ಒಂದೊಂದು ಗೊತ್ತಾಪುಜಿ ದುಂಬು ಇನ್ಸ್ಪೈರಿಂಗ್ ಸಿಸ್ಟಮ್ ಅಂತಂದಿದ್ದೀರಿ ಪಣ ಶಾಲಿನಿ ಸಿಸ್ ಬಂದಿದ್ದೀರಿ ಆರ್ನ ತುಳುತಾರ ಆರ್ನ ಲೈವ್ಲ ತುಳು ಲೈವ್ ಕೆಲವು ಉಂಡು ಸಂಗೀತದ ಸಹಾಯಲು ಎಗಿತೀರ ನೀವು ಯಾನು ಹುಷಾರು ಲೆಕ್ಕಿರ ನೀರೇಂಚೊಲ್ಲ ಚಾಪರಿಯರ ತಿಂಡರ ದಾಲ್ ತಿಂಡಿ ಬಕ್ಕನೆ ಅಂದು ನಿಯಾಸಿಸ್ನ ಲೈವ್ ಉಂಡು ಆನ ఆయన ಚಾನಲ್ ಪುದರ್ ಗೊತ್ತು ಜಂಕಿ ನಂದು ಯಾನ್ ಪೋತು ಚಾರ್ನ ಲೈವ್ ಯಾನ ನೀಯಪ್ಪ ಪೋಯ ಈರ್ಲ ಬಂಡರ ಅಂದ ನಿಯಾಸಿಸ್ನ ಲೈವ್ ಯಾನ್ ಪೋತು ಜಾರ್ನ ಲೈವ್ ಗಿದ ಮುಂದಲ್ಲ ತೂತ್ಯಾರು ಪಕ್ಕ ಪ್ರೀತಿ ಸಿಸ್ ಲೈವ್ ಅಂತದಿತ್ತಿರತ್ತೆ ತುಳು ಲೈವ್ ಆರ್ ನಾನು ಪ್ರೀತಿ ಸಿಸ್ನೆಲ್ಲ ತುಳುತ ಲೈವ್ ಪ್ರೀತಿ ಸಿಸ್ನ ಲೈವ್ ಉಡ್ತು ನಿಯಾಸಿಸ್ ನಾನು ಕೆಲವು ಚಾನಲ್ ನಮಗೆ ಗೊತ್ತಾಪೋಚಿ ಏರು ತುಳು ತಕ್ಕಲು ಬಂದು ಯಾನು ಮಿಕ್ಸ್ ಕನ್ನಡ ತುಳು ಮಿಕ್ಸ್ ಲೈವ್ ಪೋಪೇನ್ ಶಾಂತಸಿಸ್ ಪೋಯಿರಾ ಅಂದಿ ಬಿಸಿ ಉಪ್ಪೇರು ಶಾಂತಸಿಸ್ ಹಾಯ್ ಹೆಲೋ ಗುಡ್ ಮಾರ್ನಿಂಗ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಹೇಳ್ತಾ ಇದ್ದಾರೆ ನಿಮ್ದು ಟಿಫಿನ್ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ ಶಾಂತಸಿಸ್ ಪೋಯಿರಾ ಅಂದಿ ಅಂಚೆ ಕೆಲವು ಲೈವ್ ಇತ್ತೇನೆ ಕೆಲವು ಜನ ಲೈವ್ ಮಲ್ಪುಜಿರ್ತೆ ಮೋನಾಯ್ ಬಕ್ಕ ಕೆಲವು ಜನ ಲೈವ್ ಮಲ್ತೊಂದಿಜ್ಜೆ ಪ್ರೀತಿ ಮುರಣಿ ಕನೆಕ್ಟ್ ಆಯ್ನತೆ ಅನ್ನನ್ ಪ್ರೀತಿಸಿಸ್ ಅನ್ನನ್ ಆರಾರ ತುಳು ಲೈವ್ ಇತ್ತು ಆರು ಮಧ್ಯಾಹ್ನ 12 ಗಂಟೆಗೆಲ್ಲ ಬಕ್ಕ ರಾತ್ರಿ ಹೊರಮಾಂಟೆಲ್ಲ ಮಲ್ತೊಂದಿತ್ತೀರಿ ಲೈವ್ ಆರ್ನ ಬಕ್ಕ ವಿವಾ ಅಕ್ಲೇನುಂಡು ಅಂದೆ ಹಿಂಗೆ ಗೊತ್ತುಜ್ಜಿ ಹಿಂಗೆ ಗೊತ್ತಿತ್ತೀನಿ ಅನ್ಪಂಡೆ ಇಡ ಅಶ್ಮಿ ಸಿಸ್ನುಂಡತೆ ಎಲ್ಲ ಪೋತು ಒಂಜಿ 2-3 ಸಲ ಪೋತೆ ಫಸ್ಟ್ ಅಶ್ಮಿ ಸಿಸ್ನ ಲೈವ್ ಅದಲ್ಲ ಅಪ್ಪನ ಆಂಡ ಅಂದತೆ ಅಶ್ಮಿ ಸಿಸ್ನ ದೂರ ಪೋಯಾರಿ ಸಂಗೀತ ಸಿಸ್ ದೂರ ಪೋಯಾರ ಇಜ್ಜಿ ಮುಲ್ಪೊಂಡು ಒಂಜಿ ಫಂಕ್ಷನ್ ಉಂಡು ಪೋಲಿ ಅಣ್ಣ ಚೂರು ಲೇಟ್ ಉಂಡು ಇತ್ತ ಮೈಕ ದಿಯಡ ಲೈವ್ ಎಂಡೆನ್ನ ಆತಂಡ ಒಂಚೂರು ಲೈವ್ ಮಲ್ಪುನೆ ಅಂತ ದೂರ ಪೋಯರ ಸುಮಸಿಸ್ ಬರ್ತೀರ ಹಾಯ್ ಸುಮಸಿಸ್ ವೆಲ್ಕಮ್ ಸುಮಸಿಸ್ ಚಾಪರಿಯರ ತಿಂಡ್ರ ದಾದ ತಿಂಡಿ ಸುಮಸಿಸ್ನ ಲೈವ್ ಆನ್ ದಿಯರ್ ಒಂಜಿ ಬಾಕಿ ಉಂಡವ ದೀಪಾವೆ ಇತ್ತೆ ಮಾರ್ನಿಂಗ್ ಬೇಗ ಪೋದು ಬತ್ತಿನ ಅಸ್ಮಿ ಅಂದೆ ಆರು ಬೇಗ ಮಲ್ಪೇರ ಅಸ್ಮಿ ಸಿಸ್ ಶುಭೋದಯ ಆಲ್ ಅಂತ ಹೇಳ್ತಾರೆ ರೊಟ್ಟಿಯ ಸುಮಸಿಸ್ ರೊಟ್ಟಿಗೆ ಅದೇ ಕೋರೇಸನ ಸುಮಾಕ್ಕ ಸುಮಸಿಸ್ನ ಲೈವ್ ಉಂಡು ಸುಮಸಿಸ್ನೇ ಪೇಜ್ ಯಾರನ್ನ ಗೊತ್ತೈತ ತುದೇ ಬರಿತ ಲೈವ್ ಯಾರನ್ನ ಅಂದ್ ಮೈಕ್ ದೀಲೆ ಪನೊಂದುಲ್ಲೇರು ಮೈಕ್ ಓಡೆ ದೀಪಿನಿ ಮೈಕ್ ಅವು ದೀಪಿರು ಯಾನ್ ಕಮ್ಮು ಲೈವ್ ಎಂಡ್ ಮಲ್ಪೆ ಕೋರಿ ಪನೊಂದಿಲ್ಲ ವೆಡ್ಡೆ ಹಾಪುಂಡು ಕೋರಿ ರೊಟ್ಟಿ ಅತಿ ಇನಿ ರಜೆ ಐತೆ ಸುಮಸಿಸ್ ರಜೆ ಇಜ್ಜನಿಗ್ಲೇ ಉಂಡತೆ ಇವತ್ತು ರಜೆ ನಮಗೆ 1 ವಾರ ರಜೆ ಕೊಟ್ಟಿದ್ದಾರೆ ಸುಮಸಿಸ್ ಶಾಲೆಗೆ 1 ವಾರ ರಜೆ ನಮಗೆ ಉಂಡೆ ಶಾಲೆ ಉಂಡಾ ಓ ಪಿದೈಯೂರುಡು ಉಲ್ಲೆರ ಮುಲ್ಪ ಕಾಂಡೆ ಆಂಡ ಅಲ್ಪ ಮಧ್ಯಾಹ್ನ ಅಂದ ಪಿದೈಯೂರುಡು ಅತೆ ಅಲ್ಪ ಮಧ್ಯಾಹ್ನ ಅಂಚೆ ನಮಕ್ ಮಸ್ತ್ ಕಾಂಡೆ ಅತೆ ನಮಗೆ ಇವತ್ತು ಮಾತ್ರ ರಜೆ ಇನಿ ಮಾತ್ರ ರಜೆ ಉಂಡೆ ಮೇರಿ ಕ್ರಿಸ್ಮಸ್ ದುರ್ಗಾ ಸಿಸ್ ಥ್ಯಾಂಕ್ ಯು ನಿಕ್ಲೆ ಮಾತಾಡಿಗ್ಲಾ ಮೇರಿ ಕ್ರಿಸ್ಮಸ್ ನಮಗೆ ಇವತ್ತು ಮಾತ್ರ ಚಳಿ ಉಂಡಿಗೆ ಸುಮಸಿಸ್ ಚಳಿ ಉಂಡು ಇಂಚ ಕುಲ್ದೀನಿ ಚಳಿ ಉಂಡು ದಾದ ಅಲ್ಪುಂಡು ಎನ್ನ ಜೋಕುಲು ಲಕ್ಕೊಡ್ದು ಬಿದ್ದ ಲೈವ್ ಆವಡು ನನೈತೆ 1 ವಾರ ಬಾರಿ ಬಂಗ ಲೈವ್ ಮಲ್ಪುಂಡು ಲೇಪಡ ಬಿಲ್ಡಿಂಗ್ ಬರಿತ ಬಿಲ್ಡಿಂಗ್ ಜೋಕುಲ ಬತ್ತ ಬಿಲ್ಡಿಂಗ್ ತಲ್ಪನೆ ಗೊಬ್ಬ ಇನಿತ್ತ ಕುಲಾಡೆ ಒಂದೇ ಪೋಯೇರು ತೋಜರು ಗೋಕುಲೋತ್ಸವ ಪೋಯೇರು ಅಂಚ ಕಲ ಬೊಬ್ಬೆಕಿನುಜಿ ಬಕ್ಕ ಬರಿತಿಲ್ಲ ದಕ್ಕಲು ಪೂರ ಜೋಕುಲು ಮಾತು ಜೋಕುಲು ಒಪ್ಪದು ಯಾಕಲ್ಲ ಕಲ್ಲಿನ ಗೊಬ್ಬೆ ಹೊಡೆದು ಗೊಬ್ಬೊಂದು ಉಪ್ಪ ಅಂಚೆ ನನೈತೆ 1 ವಾರ ಇಂಕ್ ಬಾರಿ ಬಂಗ ಲೈವ್ ಮಲ್ಪೆರೆ ಅಶೋಕ್ ಪಂದ್ ಪರೊಂದುಲ್ಲೇರು ಏರು ಅಶೋಕ್ ಕೇಶವಣ್ಣ ಬತ್ತೇರು ಕೇಶವ ಬ್ರೋ ಚಾಪರಿಯರ ತಿಂಡ ದಾಲ್ ತಿಂಡಿ ಎಂಕು 1 ಮಂತ್ ರಜೆ ಸಂಗೀತ ಸಿರಿಗಿದಯ್ಯೆ 1 ಮಂತ್ ರಜೆ ಕಿರಣ್ ಬ್ರೋ ಅಶೋಕ್ ನಮಸ್ತೆ ಪರೊಂದುಲ್ಲೇರು ಏರು ಅಶೋಕಿ ಚಲಿಕ್ ರಜೆ ಇಜ್ಜಿ ಸುಮಾ ಗೆಳತಿ ಪರೊಂದುಲ್ಲೇರು ಈ ನಮ್ಮದರ ಅಶೋಕ ಆಚಾರ್ಯ ಅವರದ್ದು ಅಶೋಕ ಬುಧರು ಪುಲಿಕಟ್ಟೆ ಇಜ್ಜ ಒಪ್ಪದ್ಯಾರೆ ಪುಲಿಕಟ್ಟೆಗೆ ಪೂಲಿಗೆ ಗಟ್ಟಿಜ್ಜಿ ಪುಲಿಕಟ್ಟೆ ಒಡಿ ತಿನ್ಪಿನಿ ಅವು ಎಲ್ಲಿಯಪ್ಪ ನಂಗೆ ಹಣ ತಿಂತೆ ಇತ್ತೆ ನೆನ್ನ ಕೂಲಿಗೆ ಗಟ್ಟಿಜ್ಜಿ
ಯಾನೇ ಅವು ಅಶೋಕ್ ಪಂಡ ಅಂದೆ ಇರಬುದರ ಅಶೋಕ ಮರಣಿ ಏರಕ್ಕಿರೋದಿತ್ತೇನೆ ತುಳುನಾಡು ದಾರ ಪುದರ್ದಾದ ಪನದಿತ್ತೇನೆ ಅಪ್ಪಗೀರು ಪಂಡರತೆ ನೆನೆ ಮರತು ಪೋಣಿಂಕ್ ಪುಲಿಕಟ್ಟೆ ಇತ್ತೆ ಓಲಿ ಅಶ್ಕೇಶಬ್ರು ಪುಲಿಕಟ್ಟೆ ಬೊಗರಿ ಬಕ್ಕಾವು ಒಂದು ಬರ್ಪಡದೆ ಪುಳಿ ತಲಕಂತಿನ ಅವು ಪೂರೈತೆ ಓಲುಂಡು ಓಲೆಜ್ಜಿ ಬೆಂಡಿ ಹೌದು ಉಮ್ಮದ ಪೂರ ತಿಂದ್ರೆ ಯಾನೇ ಅವು ಅಶೋಕ್ ಪನದಲ್ಲಿ అయితే పులికట్టే కొండలే అని పొడిచిపడి నా పులికట్టించి పెలతరియా పెలతరి ಪಂಡ ನಾವು ಸೀಸನ್ ಬರೋಡು ಪೆಲಕೈದ ಸೀಸನ್ ಬರೋಡು ಅವ ಹಣలకు ದಾಲ ಅಪ್ಪುಜಿ ಅವ ಹಣಲ ಬೀಪಾಯಕ್ಕಂದೆ ನಸೆ ಹಾಕೊಂಡು ಈ ರೀತಿನೇ ಮದತ್ತುಂಡ ಎಂಚ ನಾನು ಅಜಿಪಾನ ಅಯ್ಯೋ ದೇವ ಅವು ಇತ್ತೇನೆ ಮರೆವು ಸ್ಟಾರ್ಟ್ ಆಪುಡಿ ಆಚಾರ್ಯ ವೀರ ಅಶೋಕ್ರು ಇತ್ತೇನೆ ಮರೆವು ಸ್ಟಾರ್ಟ್ ಆಪುಡಿ ಇತ್ತ ಅಜಿಪಾವಡಂದಿಜ್ಜಿ ಇತ್ತನ ಅಲ್ಪ ಮುಪ್ಪ ಇರತೈನಕ್ಕೆ ಮರೆವು ಸ್ಟಾರ್ಟ್ ಆಪುಡು ಅಂಚ ಉಂಡು ನಮ್ಮ ಫುಡ್ದ ಪ್ರಭಾವ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಕಿರಣ್ ಬ್ರೋ ಸುಮಾ ಅಕ್ಕ ನಮಸ್ತೆ ಪನೊಂದು ಕೇಶವ್ ಬ್ರೋ ಇಂದೇ ಚಲಿಕಿ ಒಂದು ಗಂಟಲು ಕಟ್ಟುತ್ತದೆ ಅದೇ ಸಾಂಟೋನಿ ಮಲ್ತ್ ಅಗ್ಗಿಯೊಂದು ಕುಲ್ಲೋಡು ಲಾಯ್ಕ್ ಆಪ್ನ ಹೌದಾ ಅದೇ ಪಂಚಪಂಡದ ಅದೇ பையனாக 60-90 அவனுக்குலேயே கேஷவ் ப்ரோ எங்களோட பாடினா வேணும் எங்கள் பாடினா பூமியை தோஜது எங்களுக்கு ನಿಖುಲಾನೆಲ್ಲ ಮಾಡೋಲ್ಲಿ ನಿಖಿಲೆ ಕಡೆ ಅಭ್ಯಾಸ ಉಂಟು ಅದೇ ಸುಮಸಿಸ್ ಈ ಲೈವ್ ಟೈಮ್ ಚೇಂಜ್ ಮಲ್ದಾರ ಸಂಗೀತ ಇಜ್ಜಿ ಸುಮಸಿಸ್ ಇನಿ ಒಂಚೂರು ಬೇಗ ಮಲ್ತೀನಿ ನಾನಿತ ಏಪ ಎಂಡು ಮಲ್ಪೆ ಪಂಡೆ ಮುಲ್ಪ ಗೋಕುಲೋತ್ಸವ ಉಂಡು ಅವ್ಳು ಜೋರು ಮೈಕದಿಂದ ಎಂಡು ಮಲ್ಪೆ ಲೈವ್ ಯಾನಿನಿ ಜೋಕುಲ್ ಲಕ್ಕೊಡ್ದು ಮಿತ್ತ ವರ್ಮರೆತ್ತಲ ಎಂಡು ಮಲ್ಪೆ ಒಂಜಿ ವರ್ಮ ಗಂಟೆಲ್ಲ ಅವು ಎಣ್ಣೆ ಮಲ್ಪರ ಪಂಡ್ರೆ ಹಾಕೋಚಿ ಆಯ್ನ ಒಂಚೂರು ಮಲ್ಪು ಅಂದಿನಲ್ಲ ಒಂಚೂರು ಓ ಇಚ್ಚಿ ಚೇಂಜ್ ಮಲ್ದು ಇನಿ ಒಂಚೂರು ಬೇಗ ಮಲ್ತೀನಿ ನಾನು ಅವಳಿತೆ ನನ್ನ ಮೈಕ ದೀಪೇರು ಐದಕ್ಕಲ್ಲ ಇವು ಹೆಣ್ಣು ಮಲ್ಪೊಡಾಪು ನಾನು ಬೇಗ ದೀ ಎಡಿತು ಇತ್ತೇನೆ ಹೆಣ್ಣು ಮಲ್ಪೊಡಾಪು ಅವೇನು ನುಂಗದು ಸರಿ ಐಕ ಅಂಚ ಪನ್ಪಿನಿ ಪೆಲತರಿ ಬೇಯ್ಪದು ಅವೇನು ನುಂಗವಡು ಸರಿ ಅಂದಂದು ಕಲ್ಲದ ಲೆಕ್ಕ ಗಟ್ಟಿ ಪೊಡು ಅವು ಬರ್ಚಿ ಕಲ್ಲದ ಲೆಕ್ಕ ಗಟ್ಟಿ ಪುಣ ಹೆಂಗೆ ಕೋಲ ಹಾಪುಜಿ ತಿನ್ರೆ ಲೇಪನ ಕೂಲಿ ಗಟ್ಟಿಜ್ಜತೆ ಅಂಚ ಪಡೋದು ಅಂದಿ ಅಂಚ ನಾನೈತೆ ಒಂಜಿ ವಾರ ಟೈಮ್ ಏನ ಟೈಮದ ಒಂದಿಜ್ಜಿ ಬೇಗ ಬತ್ತರೆ ಬೇಗ 7:00 ಬತ್ತರೆ 7:00 ನಾನು ಅಂಚ ಮತ್ತು ಒಂತೆ ಟೈಮ್ ಒಂತೆಂತೆ ತಿಕ್ಕನೆಲ್ಲ ಯಾವು ನಮಕ್ ಕೆಬಿತ ಸೂಪರ್ ಥ್ಯಾಂಕ್ ಯು ಸುಮಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಈ ರೀತಿ ಲೈವ್ ಮಲ್ಪೊಡಂದು ಇತ್ತಾರ ಸುಮಸಿಸ್ ಮಲ್ಪೊಡಲಿ ಲೈವ್ ಯಾನಿತೆ ಇನ್ನಪ್ಪ ಹೆಚ್ಚಪೊಡು ತಿಜ್ಜಿ ಜಲ್ಲಿಕಲ್ಲು ಏರು ತಿನ್ಪಿನಿ ಜಲ್ಲಿಕಲ್ಲು ಒಮ್ಮೆ ಮೂಲಿ ಇತ್ತಿರನೇ ತಿಂದ್ರೆ ಹಾಪುದು ನಾನು ಜಲ್ಲಿಕಲ್ಲ ನಾವು ಒಂಜಿ ಮಾರ್ಗಡ್ ಜಲ್ಲಿಕಲ್ಲು 3 ದಿನ ತಿನ್ಪಿನ ನಾನು ಸ್ಟಿಕ್ಕರ್ ಸೂಪರ್ ಪಡೋದು ಥ್ಯಾಂಕ್ ಯು ಸುಮಸಿಸ್ ಥ್ಯಾಂಕ್ ಯು ಯಾನು ಇಂಚಿಂದನೇ ತಿಪ್ಪಿನಿ ಸ್ಟಿಕ್ಕರ್ ಇತ್ತು ತಿಕ್ಕುಜ್ಜಿ ಸುಮಸಿಸ್ ಈತಿ ತಿಳಿಯಲ್ಲೇ ಸ್ಟಿಕ್ಕರ್ ತಿಕ್ಕೊಂಡು ಯಾನೊಂಜಿ ಏತ್ತು ಬಂಗ ಬರ್ಪಂಜಿ ಸ್ಟಿಕ್ಕರ್ ನಾಟ ಗೊತ್ತು ಹೆಂಗೆ ಮಲಮಲ್ಲ ಸ್ಟಿಕ್ಕರ್ ಬೋರ್ಡು ಅಂಚ ನಾಡ್ದು ಮಲಮಲ್ಲ ಸ್ಟಿಕ್ಕರೇ ಬರ್ಪು ಜೀತಿ ತಿಳಿಯಲ್ಲೇ ಬರ್ಪಿನಿ ಸ್ಟಿಕ್ಕರ್ ನಾಡ್ದು ಕನ್ಪಿನಿ ಅರಿಣಸಿಸ್ ಬತ್ತೀರ ಹಾಯ್ ಅರಿಣಸಿಸ್ ವೆಲ್ಕಮ್ ಅರಿಣಸಿಸ್ ಚಾಪರಿಯರ ತಿಂಡ್ರ ದಾದ ತಿಂಡಿ ಹಲೋ ಪನಂದುಲ್ಲೇರು ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಗುಡ್ ಮಾರ್ನಿಂಗ್ ಅರಿಣಸಿಸ್ ಎಂಕುಲು ಅವರೆಕಾಯಿ ಬಯ್ಯಡು ಅವರೆಕಾಯಿ ತಿಂತಾರ ಬಯ್ಯಡ ಅವು ಅವರೆಕಾಯಿ ಬಂಡ ಪೊಂಜೊಕ್ಕುಲು ತೂಪಿನ ಅವ್ವೆ ಕೆಬಿತ ಕೈತ ಸಾರಿ ಅಂದಂದು ಪೊಂಜೊಕ್ಲಿಗೆ ಅವೇ ಇಷ್ಟ ಅದೇ ಪೊಂಜೊಕ್ಕುಲು ಪಂಡ ದಾದೆ ಶೃಂಗಾರ ಸಾಧನ ಪುರಾಕ್ಲಿಗೆ ಇಷ್ಟ ಅದೇ ತಿಂಡಿ ಆಂಡಿ ಸಿಸ್ ಎಂಕ್ ಬಜಿಲ್ ಹಾಯ್ ಹರಿಣಿ ಗೆಳತಿ ಪನಂದುಲ್ಲೇರು ನಮ್ಮ ಆಚಾರ್ಯ ಬಾಲೆ ಅಂದು ಪನಂದುಲ್ಲೇರು ಹರಿಣಿ ಅಕ್ಕ ಸೊಲ್ಮೇಲು ಪನಂದುಲ್ಲೇರು ಹಾಯ್ ತುಳುನಾಡು ಪನಂದುಲ್ಲೇರು ಪೊಣ್ಣು ಸೂಪರ್ ಅಲ್ಲೇ ಪೊಣ್ಣುಲ ಸೂಪರ್ಗೆ ಬೈಯಡ ಅತ್ತು ಸರಿ ಓದುಲೆ ಬೇಯ್ಪದ ಇದು ಬೈಯಡತ್ತ ಬೇಯ್ಪದ ಎಂಗುಲ ಬೇಯ್ಪದಿ ತಿನ್ಬಿನ್ ಬಕದ ಎಂಗುಲ ಪಜ್ಜಿ ತಿನ್ಪಲ್ಲ ಎಂಗುಲ ಬೇಯ್ಪದಿ ತಿನ್ಬಿನ್ ಬೇಯ್ಪದ ಬಣ್ಣ ಅವು ಒಂಚೂರು ಮಿಸ್ಟೇಕ್ ಆಡ್ಬೋದು ನಾಗ
ಕೆಬಿತಾ ಸ್ಟಿಕ್ಕರ್ ಡ್ರೆಸ್ ಅತಿ ಬೊಕ ಕುಜಲ್ಗೆ ಹೇರ್ ಬ್ಯಾಂಡ್ ಕ್ಲಿಪ್ಸ್ ಅವು ಪೂರನಿ ತುಪ್ಪಿನಿ ಪೊಂಜೊಕುಲು ಪೂರ ಪೋಂಡ ಅವರೆಕಾಯಿವೆ ಇಪ್ಪತ್ತು ತಿಂತ ಪನ್ಯ ಅಂದ ಯಾನ್ ಬೈಯಡಿ ತಿಂತ ವಲ್ನ ಕಾಲ್ ಸಾರಿ ಆವಿ ಗೊತ್ತಾನು ಸಾರಿ ನನ್ನ ಕನ್ನಡ ಕಡ್ಡಿ ಓಡ ಅಪ್ಪಣ ಅಂದ್ಯಾನತೆ ಪೆಲತರಿ ಅತ್ತು ಯಾನ ಪನ್ಯ ಅವರೆಕಾಯಿ ಅಂದ ಅವೇಕಿನಿ ಅವರೆಕಾಯಿ ದಾದೆವು ಅವರೆಕಾಯಿ ಪಡದಾದೆ ಇಂಕ ಬರುದಾದ ಗೊತ್ತಾಪುಜಿ ಮಾರ ಅವು ಅಂಚ ಚೂರು ಮಿಸ್ಟೇಕ್ ಆಪುಂಡು ಅಶೋಕ್ ಅಂದು ಒಂಚೂರು ಮಿಸ್ಟೇಕ್ ಆಪುಂಡು ದಾದ ಮಲ್ಪುಡು ಕಾಲ್ ಬಂದಿತ್ತು ಬಾಯ್ ಓಕೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಲವಿಗೆ ಬಂದು ಸಪೋರ್ಟ್ ಕೊಟ್ಟಿದ್ದಕ್ಕೆ ಥ್ಯಾಂಕ್ ಯು ಎಂಕ್ ದೋಸೆ ಪನೊಂದುಲ್ಲೆ ಅರಿನ ಸಿಸ್ ಗೋವು ದೋಸೆ ನೀರು ದೋಸೆನಾ ಉರ್ದು ದೋಸೆನಾ ಯಾನಿನ್ ದೋಸೆ ಮಲ್ಪೆರೆ ಪೋಯ್ಜಿ ರಜೆ ಅತ್ತೆ ಐಕ್ ಸುಲಾಬಡಾಪಿನ ಬಜಿಲ್ ಮಲ್ತು ಬತ್ತೀನಿ ದೋಸೆ ಪಡ ನಿನ್ನೆ ದೋಸೆಗೆ ರೆಸ್ಟ್ ಬೊಂಡಸ್ ಖಾಲಿಯೇ ಅರಿನ ಸಿಸ್ ಬೊಂಡಸ್ ಕಜಿಪ್ ಖಾಲಿಯಾ ನೀರು ದೋಸೆ ಪನೊಂದುಲ್ಲೇರು ನೀರು ದೋಸೆ ಎಲ್ಲ ಬೊಂಡಸ್ ಕಜಿಪ್ಲನಾ ಖಾಲಿ ಅವು ಬೇಗ ಖಾಲಿ ಆಪುಣತೆ ಎಡ್ಡೆ ಕಜಿಪಣ ಬೇಗ ಖಾಲಿ ಆಪುಣು ಬೊಚ್ಚ ದಿನ ಮಾತ್ರ ಒರಿಯುಣತೆ ಮುರಾಣಿದವು ಮುರಾಣಿದನಾ ಮಲ್ಲೆಜಿ ಶೋಕಾತನ ರೆಸಿಪಿ ಪೂರ ಎಂಕುಲು ಬೊಂಡಸ್ಕಂತಂಡ ಅವಿನ ರೌಂಡ್ ಒಂದು ಮಲ್ತು ಕಟ್ಟು ಮಲ್ತು ರಿಂಗ್ ಲಾಗ ಕಟ್ಟು ಮಲ್ತದ ಆಯ್ತಾ ಪೆಪ್ಪರ್ ಮಲ್ಪನು ಪೆಪ್ಪರ್ ಚಿಲ್ಲಿ ತಿಂಡಿ ಮಿಸ್ಟೇಕ್ ಪಂಡ ಮಲ್ಲೆಜಿ ಸುಮ ಗೆಳತಿ ಮಿಸ್ಟೇಕ್ ಅಂದು ಆನೆ ಪೋದು ಏನನ ಪೊಣ್ಣು ಪಂಡ ಬಂಗ ಆಪುಂಡು ಇರು ಆನದಿ ಆನೆ ಪಣ್ಯಾನ ಅಶೋಕ್ ಬ್ರೋ ಪಂಡೆ ಪೋಪೆ ಸುದೇಕು ಪೋಡು ಕುಂಟಾಡ್ದೆ ರಾವ ವೀರ್ ಲೈವ್ ಸ್ಟಾರ್ಟ್ ಮಲ್ಪ್ಲೆ ಅವೆ ಎನ್ನೈತೆ ಏಪ ಮೈಕ ಸ್ಟಾರ್ಟ್ ಎಂಡೆ ಇತ್ತೆಲ್ಲ ಇಜಿನ ಅಂತೆ ಪೊರ್ತುಲ್ಲೆ ಯಾನ ರಿಂಗ್ ಕಟ್ ಮಲ್ದಿನಿ ಅಂದೆ ರಿಂಗ್ ಕಟ್ ಮಲ್ದಿನ ಅಂದಂದೆ ರಿಂಗ್ ಕಟ್ ಮಲ್ದಿನ ಎಂಕುಲು ರಿಂಗ್ ಕಟ್ ಮಲ್ತದ ಒಂದು ಮಲ್ಪುಡು ಹೋಗೋತನೆ ಪೆಪ್ಪರ್ ಮಲ್ಪು ಇಜಿನ ಬಕ್ಕ ಹೊರ ಸುಕ್ಕಗಾಂಡ ಫುಲ್ ಇಂಚವೇನು ಒಂದು ಮಲ್ತು ಬುಡ್ಪದು ಚೌಕ ಕಟ್ ಮಲ್ಪು ಯಾನ ಪೊಣ್ಣು ಪನ್ನಿ ಸಂಗೀತಾಗ ಅಂದಂದ ಆರು ಹೆಂಗೆ ಪನ್ನಿ ಪೊಣ್ಣು ಇರೇಗ ಅಶೋಕ್ ಪನ್ನಿ ಬಕ್ಕ ಆರು ಪೊಣ್ಣು ಮನ್ಪೇರ ಅತಿ ಸುಮ ಗೆಳತಿ ಎದಗಲ ಸುದೇಟೆ ಇಪ್ಪುನು ಪನೊಂದುಲ್ಲೇರು ಅಲ್ಲಿಗೆ ಇಷ್ಟ ಅಲ್ಪ ಸುದೇಟ ಪ್ಲೇಸ್ ಎಡ್ಡುಂಡತಿ ನಮ್ಮಲ ಅಂಚ ಆ ಪ್ಲೇಸ್ ಇತ್ತಂಡ ನಮ್ಮಲ ಪೋದು ಅಲ್ಪನೆ ಕುಲ್ವ ಗೊತ್ತುಂಡೆ ಅಂಚ ಅವು ಪ್ಲೇಸ್ ಖುಷಿ ಆಪುಂಡು ಓ ಅಂದ ಸುಮ ಗೆಳತಿ ಪನೊಂದುಲ್ಲೇರು ಪನೊಂದುಲ್ಲೇರು ಅತಿ ಅವು ಪ್ಲೇಸ್ ಎಡ್ಡೆ ಆಪುಂಡು ದಾನೆ ಹರಿಣಿ ಅಕ್ಕ ಪನೊಂದುಲ್ಲೇರು ಕೇಶವ್ ಬ್ರೋ ಅರಿನ ಸಿಸ್ ಜೋಕ್ಲಿ ರಜೆ ಉಂಡ ಕ್ರಿಸ್ಮಸ್ಗೆ ಟೈಮ್ ಇಜ್ಜಿ ಲೈವ್ಗೆ ಮಾತ್ರ ಪೋಪುನು ಪನೊಂದುಲ್ಲೇರು ಅಂದ್ ಲೈವ್ ಮಲ್ಪೆರತಿ ಅಲ್ಪ ಎಡ್ಡೆ ಆಪುಂಡು ಕುಂಟಾರ್ದು ಆಪುಂಡು ಲೈವ್ ಆಪುಂಡು ಅತಿ ಕನ್ನಡ ಲೈವ್ ಪೋಂಡ ಎನ್ನ ಐಡಿ ಪುದರ್ತುವುದು பொண்ணு பந்து என்னுண்ணி ஓ பக்கபார பாலே தீத்தரீரு பாலே பண்ணா பொண்ணுல கனே ஆப்புனா அந்த கிளிக் யான் லடை மல்போಡೆ ಈರೆಡ ಹರಿಣಿ ಅಕ್ಕ ದಾಯಿ ಲಡೈ ಪುರ ಬೊಚ್ಚಿ ಹೆಂಚಿನೆಕ್ ಲಡೈ ಪಲ್ಲೆ ಕೇಶವಣ್ಣ ಪನೊಂದುಲ್ಲೇರು ಹರಿಣ ಸಿಸ್ ಲಡೈ ಇಡು ದಾದ ಉಂದು ಆಪುಂಡು ತುಳುಟು ಬಾಲೆ ಪಂಡ ಮಗು ಕನ್ನಡ ಬಾಲೆ ಪಂಡ ಹುಡುಗಿ ಅವೇ ಅಕ್ಕಳು ಹುಡುಗಿ ಅಂದೆನ್ನು ಬಾಲೆ ಪಂಡ ಯಾನ್ ಅವೇ ಬನ್ನಿ ಬಕ್ಕ ಬಾಲೆ ದೀಪಕ್ಕ ಅವು ಹುಡುಗಿ ಅಂದೆ ಆಪಿನತೆ ರಡ್ಡು ಸಲ ಲೆತ್ತೆ ಮನಿತು ಜರು ಪನೊಂದುಲ್ಲೇರು ತುಳು ನನ್ನ ಪಕ್ಕ ತಿಳ್ತುಂದ್ರೆ ಬಕ್ಕ ಬಾಲೆ ಪಂಡ ಪೊಣ್ಣೆಂದೆನ್ನುನತೆ ಗೆಳತಿ ಅತ್ತು ಅಕ್ಕ ಪಲ್ಲೆ ಅಶೋಕು ಪನೊಂದುಲ್ಲೇರು ಆರ್ನ ಗೆಳತಿ ಆತನ ಗೆಳತಿ ಹೊಳೆವಂತ ಮನಸ್ಸಿಗಿವಳು ಒಡತಿ ಅವು ಗೆಳತಿ ದಾಯಿಲೆಪ್ಪುನು ಏಪಲೆತ್ತಾರಿ ಏಕೆನೊಂದುಲ್ಲೇರು ಅರಿನ ಸಿಸ್ ಡಾಲರ್ ಕಂಪ್ಲೀಟ್ ಆಂಡಿ ಯಾನ್ಕೇನು ಮಾತಾಡಲ್ಲ WH అయినకల ಒಂದು ಮೋನ అయినకల ಡಾಲರ್ ಕಂಪ್ಲೀಟ್ ಆಂಡಿ ಡಾಲರ್ ಓಲ್ ಬೇಗ ಕಂಪ್ಲೀಟ್ ಆಪುನತಿ
दिल ने ही कहा है दिल से मोहब्बत हो गई है तुमसे ದುರ್ಗಾ ಸಿಸ್ಟರ್ ಎತ್ತೆರಾರು ಆರು ಹೊರ ಅರಿನಿ ಸಿಸ್ ಪಂಡೇರತ್ತೆ ಹೊರ ಪಂಡೇರು ಎಂಕು ಹೊರನೇ ಕೇಳಿಯೇ ಯಾನಿಡ್ಡ ಗಲಾಟೆ ಮಲ್ಪೊಡ ಒಂಜಿ ಕೇಂಡೇರು ಇಜ್ಜಿಯೇ ಬರಂದುಲೆ ತೂಲೆ ಅಕ್ಕ ಮಿತ್ತು ಮೆಸೇಜ್ ಅಂದೇ ಒಲ ಮೆಸೇಜ್ ಮಿಸ್ ಆತ ನಾನೆನ್ನ ನನ್ನೈತೆ ಮಿತ್ತು ಪೋಣ ತಿತ್ತು ಬರ್ರೆ ಆಪು ಜಿಂಕ್ ಮೈಕ ಸ್ಟಾರ್ಟ್ ಆನ್ವಿ ನನ್ನೈತೆ ಬಂದ್ ಮಲ್ಪಣ ಒಂತೆ ಪತ್ತು ಮ್ಯೂಟ್ ದೀಪೆ ನಿಕ್ಳಂತೆ ಕಮೆಂಟ್ ಮಾಡಲಿ ಮೈಕ್ ಸ್ಟಾರ್ಟ್ ಆನ್ ಮುಲ್ಪ ಪ್ರೋಗ್ರಾಮ್ ಉಂಡಿ ಮೈಕ್ ದೀತೇರು ಮೈಕ್ ಅಡ್ ನನ್ನ ಕಾಪಿ ರೈಟ್ ಬರ್ಪಣತೆ ಐಕ್ ನಾನು ಮ್ಯೂಟ್ ಒಂತೆ ಪಡ್ತು ಪದ್ಯ ದಿನಾಗ ಮ್ಯೂಟ್ ಇತ್ತೆ ಬಂದ್ ಮಲ್ತೇರಿ ಪದ್ಯ ಸರಿ ಸ್ಟಾರ್ಟ್ ಆತಜಿ ಪ್ರೋಗ್ರಾಮ್ ಒಂಜೊಂಜಿ ಒಂಜೊಂದು ಗಾಡಿ ಬರೋದುಂಡು ಪದ್ಯದ ಗಾಡಿ ಬರೋದುಂಡು ಒಂಜೊಂಜಿ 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 ಸೌಂಡ್ ಬಾಕ್ಸ್ ಪ್ರದೀಪ್ ಅಂದ ಅರಿನಕ್ಕ ಪನ್ನನೆ ಸರಿ ಲೆತ್ತುಜಿ ಓಕೆ ಅಂದ ಗೆಳತಿ ಗೆಳತಿ ಧರಣಿ ಮಡ್ಡ ಅವು ಗೊತ್ತುಜಿ ಇಂಕ ಅವು ಪದ್ಯ ಗೊತ್ತಿಲ್ಲವ ನನಗೆ ದಾದಿ ಕೇಶವಣ್ಣ ಗರ್ವ ಮಲ್ಪರೆ ಬಲ್ಲಿ ಕೇಶವ್ರು ಕಾಂಡೆ ಕಾಂಡೆ ಯಾಕೆ ಗರ್ವ ಶ್ರೀನಾಥನ ಓವಿಯೇ ಶ್ರೀನಾಥನ ಅವು ಧರಣಿ ಮಂಡಲ ಮಧ್ಯದೊಳಗಿದ್ದ ಪಿಕ್ಚರ್ದ ಯಾನ್ ತೂತುಜಿ ಧರಣಿ ಮಂಡಲ ಮಧ್ಯದ ಪಿಕ್ಚರ್ಲ ತೂತುಜಿ ಆಯ್ತು ಪದ್ಯಲ ಗೊತ್ತುಜಿ ಯಾನ್ ತೂತುಜಿ ಪನೊಂದುಲ್ಲೇರು ಶ್ರೀನಾಥನ ಆರು ತೂತುಜಿ ಯಾನ್ ಮೆಸೇಜ್ ತೂಯಿಜಿಯೇ ಕೇಶವ್ರು ಯಾನ್ ಒಂಜಿ ರಡ್ಡು ಮೆಸೇಜ್ ತುಯ್ನಿ ಗಲಾಟೆ ಮಲ್ಪೊಡ ಅಂದು ಬಕ್ಕೊಂಜಿ ಇರ್ಲೆತ್ತಿ ನಾವು ಮೆಸೇಜ್ ತುಯ್ಯ ಕೇಶವಣ್ಣ ಈರ ಅರಿಣಿ ಅಕ್ಕಗೆ ಪಂಡರ್ ಸೊಲ್ಮೇಲೆ ಬಂದು ಯಾನ್ ತುಯ್ಯ ಆರು ತುಯ್ಯರ್ಗ್ಯಾ ಇಜ್ಜಿ ಅಕ್ಕ ಕಾಂಡೆನಿ ಗರ್ವ ಇಜ್ಜಿ ಇಡ್ಡ ಪಣದಲ್ಲ ಸರ್ಚ್ ಮಲ್ಪಲೆ ಯೂಟ್ಯೂಬ್ಡು ಬರ್ಪುಂಡು ಓಕೆ ಬರ್ ಸರ್ಚ್ ಮಲ್ಪೆ ಓಕೆ ಈನ ಮೋನೋ ಅಂಡ ಕಂಗ್ರ್ಯಾಚುಲೇಷನ್ ಎನ್ನ ಆಫ್ ಮೋನೋ ಸಿಸ್ ಮೋನ ಪಡ ಆಫ್ ಮೋನ ಆಯ್ನ ಕಾಲಿ ಫುಲ್ ಆತು ಜಾವೆ ಫುಲ್ಲು ನಲ್ಲ ಮಸ್ತ್ ದಿನ ಅವು ಆನಾಗ ಆಫ್ ಆಂಡ್ ಲೈವ್ ಬಲಿಪು ಜತೆ ಲೈವ್ ಬಲ್ತನತ್ರ ಬೇಗ ಅವು ಹೋಪೆ ಬರೋದಿಲ್ಲ ಆವಿ ಸುಮಸಿಸ್ ಆವ್ ಥ್ಯಾಂಕ್ ಯು ಸೋ ಮಚ್ ಸುಮಸಿಸ್ ಥ್ಯಾಂಕ್ ಯು ಲೈವ್ ಬತ್ ಸಪೋರ್ಟ್ ಬಂದಿನಿ ಈ ಲೈವ್ ಚಾಲ್ ಮಲ್ಪಲೆ ಎನ್ನ ಏಪ ಲೈವ್ ಎಂಡ್ ಮಲ್ಪೆ ಪಂಡ್ರೆ ಅಬ್ಜಿ ತುಲೆ ಬೈಕ್ ಗಡಿ ಕೇಂಡತೆ ಏಪ ಎಂಡ್ ಮಲ್ಪಂಡ್ರೆ ಅಬ್ಜಿ ಚೂರು ಪೊಡ್ತು ಪಿನೆ ಕಲ್ಲಂಚಿರು ಒಂತೆ ಪೊಡ್ತು ಬೈಕ್ ಆನ್ ಇತ್ತಲ್ಲ ಬೊಕ್ಕ ಬಂದ್ ಮಲ್ತೀರಿ ಇತ್ತೆ ಸ್ಟಾರ್ಟ್ ಆನ ಬಕ್ಕ ಏನು ಬಂದ್ ಮಲ್ಪ ಗೊತ್ತಾಪಣ ಮಸ್ತ್ ಜೋಕುಲ್ ಪುರ ಬರ್ತೀರ ಅಲ್ಪ ಆಡ ಮೋನೆನ ಅರ್ಧ ಮೋನೆನ ಅಂದಿ ಆಫ್ ಮೋನ ಆತೀನಿ ನನ್ನ 3000 ಅದು ಅಪ್ಲೈ ಮಾಡ್ತೀನಿ ಅಂಚ ಕೆಲವೊಂಜಿ ಒಂದು ಪುರ ತಿಕ್ಕದುಂಡು ಬಟನ್ಸ್ ಪುರ ಅಂಚ ಫುಲ್ಲು ಮೋನ ಆತುಜಿ ಫುಲ್ಲು ಮೋನ ಅವರೇ ನಲ್ಲ ಬಾಕಿ ಉಂಡು ನಲ್ಲ ಒಂಜಿ ಸಾರ ಅವಡತ್ತೆ ಶೆಟ್ಟಿ ಎಕ್ಸ್ಪ್ಲೋರ್ ಸರ್ ಬರ್ತೀರಿ ಹಾಯ್ ಶೆಟ್ರೆ ವೆಲ್ಕಮ್ ಶೆಟ್ರೆ ಎಂಚೋಲರು ಚಾಪರೇರಾ ತಿಂಡರ ದಾದ ತಿಂಡಿ ಇನಿ ರಜೆ ಅತ್ತೆ ಅಂಚ ಬತ್ತಿನ ಇರಿ ಶೆಟ್ರೆ ಎಂಕ ಫುಲ್ಲು ಮೋನ ತೋಜುಂಡು ಒಂದು ಹತ್ತಿ ಅವು ಯೂಟ್ಯೂಬ್ದ ಆಫ್ ಮೋನು ಒಂದು ಫುಲ್ಲು ಮೋನಲ್ಲ ಎಂಕಲಕ್ಕ ತಮ್ಮ ಲಡೈ ಮಲ್ಪ ಕೋಪ ಮಲ್ಪ ಬುಲಿಪ ಕೋರ್ ಕಜಿಪುಡು ವನಸ್ ಮಲ್ಪ ತ್ಯಾರಿನ ಅಕ್ಕ ಅಂದಂಡ ಅವು ಅಣ್ಣ ಅಕ್ಕ ಮೆಗ್ಗಿ ಅವು ಪುರ ಅಂಚೇನೆ ಡಾಲರ್ ಬಂಗ ಮಾರ ಅಂದಿ ಹ್ಯಾಪಿ ಕ್ರಿಸ್ಮಸ್ ಬನ್ನೋದು ನಿರ್ಭಾಸ್ಕರ್ ಅವರು ಹ್ಯಾಪಿ ಕ್ರಿಸ್ಮಸ್ ನಿಮ್ದು ಕೂಡ ಅಂದಕ್ಕ ಇನಿ ರಜೆ ಪನೊಂದುಲ್ಲೇರು ಓಕೆ ಶೆಟ್ರೆ ಓಕೆ ಬಕ್ಕೆ ಎಂಚೋಲರಿತ್ತೆ ಹೆಲ್ತ್ ಎಂಚೋಳಿರ್ನ
ಆಣ್ ಕೇಶವನ ಬಂದು ಲೈಕ್ ಕೊಟ್ಟಿದ್ದೇನೆ. ಯಾರಿಗೆ ಹೇಳ್ಬಿಡು, ಖಂಡಿತ ನಾನು ಯಾರಿಗೆ ಹೇಳಲ್ಲಪ್ಪ. ತುಶಾಂತ್ ಬರ್ತೀರಾ, ಹಾಯ್ ಹೇಗಿದ್ದೀರೋ? ತುಶಾಂತ್ ನಿದ್ರೆಡುಲ್ಲೇರಾ ಅಂದು ಅತಿ ನಿದ್ರೆಡ ಹಾಯ್ ಪಣ್ಣಿ ತೋಜೋಡು ತುಶಾಂತ್. ಹಾಯ್ ತುಶಾಂತ್ ಹೆಚ್ಚೋಲ್ಲರು ಚಾಪರ್ಯರಾ ತಿಂಡಿದಾರ ಅದಾದ ತಿಂಡಿ. ಭಾಸ್ಕರ್ ಅವರೇ ಕಾಫಿ ಆಯ್ತಾ ನಿಮ್ಮದು? ತಿಂಡಿ ಆಯ್ತಾ? ಎಂಕು ಮೋನ ಬಗ್ಗೆ ಗೊತ್ತು, ಎಂಕು ಮೋನೆ ಮಾತ್ರ ಗೊತ್ತು. ಅನ್ನೋದು ಎಂಕಲ್ಲ ಮೋನದ ಮಾತ್ರ ಗೊತ್ತಿರಿ. ಅರ್ಣಿಸಿಸ್ ಬಾಯ್ ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಅರ್ಣಿಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಅವೇ ನೀರು ಲೈವ್ ಮಲ್ತೊಂದುಲ್ಲಾರ ಎತ್ತೆ ಅರ್ಣಿಸಿಸ್. ಬಾಯ್ ಅಕ್ಕ ಪನ್ನೋದಿಲ್ಲ ಕೇಶವ್. ಬಾಯ್ ಬಾಯ್ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್ ಅವೇ ಕಾಣೆ ಬತ್ತೊಂದು ಸಪೋರ್ಟ್ ಕೊರಿಯರತ್ತೆ. ಥ್ಯಾಂಕ್ ಯು. ಇನಿ ಪೂರೆಲ್ಲ ಜೈದೇರ್ ತೋಜೋರು ಕ್ರಿಸ್ಮಸ್ ಅತ್ತೆ ರಜೆ ಕೊಡ್ತೀರ ಅಂಚ ಜನ ಕಮ್ಮಿ. ಬಾಯ್ ಕೇಶವಣ್ಣ ಪನ್ನೊಂದಿಲ್ಲ ಅರಿಣೇಸ್. ನಿದ್ರೆ ಮಾಡ್ಬೇಕಷ್ಟೇ, ವರ್ಕ್ ಮಾಡುತ್ತಲೇ ನಿದ್ದೇನೆ ಇನ್ನು. ಈ ವರ್ಕ್ ಮಲ್ತೊಂದಿಲ್ಲರ ಕೋಡೇರ್ ದಿಂಚ ಲೈವ್ ಸ್ಟಾರ್ಟ್ ಆಯ್ನ ವರ್ಕ್ ಮಲ್ತೊಂದಿಲ್ಲರ ತುಶಾಂತ್ ನೈಟ್ ಜಯಿಚಾರಾ? ಉಪ್ಪ ಇತ್ತೆ ರೆಸ್ಟ್ ಅನ್ನ. ಓಕೆ ಓಕೆ ಜಪ್ಲಿ ರೆಸ್ಟ್ ಮಲ್ಪ್ಲೆ ತುಶಾಂತ್. ಮೊರಣಿ ವರ ಪೋದಿತ್ತೆ ಮಲ್ತಿತ್ತೇರು ಪನೊಂದುಲ್ಲೇರು ದಿನೋಲ ಮಲ್ಪುಜೆರ ಅಲ್ಲದೆ ಅರಿಣಸಿಸ್. ದಿನೋಲ ಮಲ್ಪೋರೆ ಅರಿಣಸಿಸ್. ವಿಡಿಯೋ ಪಾಡ್ಲೆ ವಿಡಿಯೋ ತೂಪ್ಯಾನ್ ಲೈವ್ ಎಂಕ್ ತಿಕ್ಕು ಜಾರ್ನ ರಜೆ ಇಲ್ಲ ವರ್ಕ್ ಮಾಡುತ್ತಾ ಇದ್ದೇನೆ ಪನೊಂದುಲ್ಲೇರು. ಹೌದಾ ತುಶಾಂತ್ ಬ್ರೋ? ಮಾಡಿ ವರ್ಕ್ ಮಾಡಿ. ಆದರೆ ಈಗ ನಿದ್ದೆ ಬರ್ತದಲ್ಲ ನಿಮ್ಗೆ, ಏನು ಮಾಡ್ತೀರಾ ನೀವು? ನಿದ್ದೆಯಲ್ಲಿ ವರ್ಕಾ? ಮತ್ತೆ ಕಾಫಿ ತಿಂಡಿ ಏನು ಆಗಲಿಲ್ವಾ ನಿಮ್ಮದು ಸುಶಾಂತ್ ಅವರೇ? ನನಗೆ ರಜೆ ಇಲ್ಲ ವರ್ಕ್ ಮಾಡ್ತಾ ಇದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ ಸುಶಾಂತ್ ಅವರು. ಹಾಂ ನನ್ನ ಫುಲ್ಲು ನೈಟ್ ಮಾಡೋದು. ಓ ದೇವಾ, ಫುಲ್ಲು ನೈಟ್ ನಿದ್ರೆ ಇಜ್ಜತೆ ಬಂಗತೆ ನಿದ್ರೆ ಕಜೆ ಮಲ್ಪುಲ್ ಪಂಡ ಬಕ ರಾತ್ರಿ ನಿದ್ರೆ ಅವೇ ನಮ್ಮ ಕಾಣೆ ಚೆಪ್ಪುಕೊಂಡ ಆಪುಜಿ ರಾತ್ರಿದ ನಿದ್ರೆ ನಾವು ಅವು ಒಂಜಿ ರಾತ್ರಿ ನಿದ್ರೆ ಕಜೆಂಡು ಹೋದರೆ 7 ದಿನ ನಮ್ಮ ನಿದ್ರೆ ಹ್ಯಾಪಿನೇ ಇಜ್ಜ ಆ ನಿದ್ರೆ. ಫುಲ್ ನೈಟ್ ಮಾಡೋದು ಇಲ್ಲ, ಇನ್ನೂ ಮಾಡಬೇಕಷ್ಟೇ. ಹೌದಾ? ಓಕೆ ತುಶಾಂತ್ ಅವರೇ ಓಕೆ. ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ಎಲ್ಲೆಲ್ಲು ನೀನೇ ನನ್ನಲ್ಲು ನೀನೇ. 19 ಲೈಕ್ ಡನ್ ಸಂಗೀತ ಸಿಸ್. ಚಾಪರ್ಯರ ತಿಂಡಿದಾರ ವರ್ಕ್ ಪಿದಾಡಿನಿ ಪರಂದು ಇರೇ ರಜೆ ಇಜ್ಜಿ ಸುದೀಪ್ ಬ್ರೋ. ಓಕೆ ವರ್ಕ್ ಹೋದ್ ಬಲೆ. ಓಕೆ ಸುದೀಪ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ನಿಂಗೆ ಸಪೋರ್ಟ್ ಮಾಡಿದ್ದೀನಿ. ಥ್ಯಾಂಕ್ ಯು. ಇರೇ ರಜೆ ಇಜ್ಜೇನಿ ಸುದೀಪ್ ಬ್ರೋ. ಓ ದೇವರೇ, ನಾ ಮಲಗುದಿಲ್ಲ ವರ್ಕ್ ಮಾಡ್ತಾ ಇದ್ದೀನಿ. ನೀವು ಸೂಪರ್ ಮ್ಯಾನಾ ತುಶಾಂತ್? ನಿದ್ದೆ ಬರೋದಿಲ್ಲವಾ? ಸುಮ ಅಕ್ಕದ ಆದಿ ತಿಂಡಿ ಸುಮ ಸಿಸ್ ಪೋಯಿರ ಅಂದಿ ಯಾರು ಲೈವ್ ಸ್ಟಾರ್ಟ್ ಮಲ್ಪೇರ್ ತೋಜೋರಿತ್ತೆ ಆರು ತುದೆ ಬೈಕ್ ಪೋಪ್ಯಾಂಡೆ ಅತ್ತೆ ಸಂಗೀತ ಸಿಸ್ ಭಾರಿ ಅಪರೂಪ ಪನೊಂದುಲ್ಲೇರಿ ಯಾನ್ ದಿನೋಲ ಬರ್ಪಿ ಸುದಿಬ್ರು ಆಣ ಒಂಚೂರು ಲೇಟ್ ಆಪುಣಿ ಸುದಿಬ್ರು ಮನ ಗೀರ್ ಬೇಳೆ ಪೋದು ಉಪ್ಪಾರು ಈರು ಡೌಟ್ ಹೆಂಗೆ ಗೀರ್ ಬೇಳೆದ ಅವಳು ಉಪ್ಪಾರು ಯಾನು ಪಡ ವರ್ಮ ಅಂಟೆಲ್ಲ ಆಪುಣಿತ್ತೆ ಬರ್ನಾಗ ಲೇಟ್ ಬರ್ತೀನಿ. ನೀವು ಮಾತ್ರ ಒಂಚೂರು ಬೇಗ ಬರ್ತೀನಿ. ಇನಿ ಕ್ರಿಸ್ಮಸ್ ಅತ್ತೆ ಅನ್ನಂದು ಐಕ್ ರಜೆ ಇಜ್ಜೇರಿ ಎಕ್ಕೇನ್ಯಾನು ಇನಿ ಕ್ರಿಸ್ಮಸ್ ಅಲೆ ಇರೇಗೆ ಫಸ್ಟ್ ಬಣ್ಣಾನೆ ಒಂಜಿ ಕಿರೀಟ ಬೈದನು ಒಂದೇ ಮಧ್ಯಾಹ್ನ ಮುಟ್ಟ ಉಂಡು ಇನಿ ವರ್ಕ್ ಸಂಗೀತ. ಓಕೆ ಪೋದು ಬಲಿ ಸುದಿಬ್ರು ಬೇಳೆ ಪೊಟ್ಟಾನ ಪೋದು ಬಲಿ ಅಣ್ಣನೈತೆ ಒಂದೇ ಪೊಡ್ತು ಯಾನೆ ಅಕ್ಕಡೆ ಬೈದೆ ನಾನು ಒಂದೇ ಪೊಡ್ತು ಮುಲ್ಪೆಂಗಲ್ಲ ಪಂಜಿ ಫಂಕ್ಷನ್ ಉಂಡು ಅವ್ರು ಮೈಕದಿ ಎಡ ಬಂದು ಲೈವ್ ಕೋಡೆ ಕೇಕ್ ತಿಕ್ಕೊಂಡು ಓ ಮೇರೆಗೆ ಕೇಕ್ ತಿಕ್ಕೊಂಡು ಆವಲಿಯ ಚಾನ್ಸ್ ಇರ್ನ ಕೇಕ್ ಪಣ್ಣ ಖುಷಿ ಆಪು ಮತ್ತೆ ಕ್ರಿಸ್ಮಸ್ ಕೇಕ್ ಲಾಯ್ಕ್ ಆಪು मस्त ड्राई फ्रूट्स पूरा पाड़ दुप्पेरे मका क्रिसमस अकल मस्त बगे तिंड्रे पूरा उप्पुडते अकल ना क्रिसमस केक अंदंद अंदाज ब्रो क्रिसमस केक पड़े क्रिसमस पड़ाको अवंजी अकल केक मात्र एड्डे स्किप आड़े तुशांत ब्रो ಒಂಜಿ ನಿಮಿಷ ಬರುತ್ತೆ ಆದರೂ ವರ್ಕ್ ಮಾಡೋದು ನಿದ್ರೆ ಬಣ್ಣ ಚೂರು ಜಪ್ಪುಡು ತುಶಾಂತ್ ಬ್ರೋ ವರ್ಕ್ ಮಲ್ಪುಡು ಹೆಂಚಿನ ವರ್ಕ್ ಮಲ್ಪ ಇರು ತಪ್ಪು ವರ್ಕ್ ಚಿತ್ರವಿನಿ ದೆತ್ತಾಡ ಕಟಿಂಗ್ ಮಲ್ತಾಡ ತಪ್ಪು ಆಪುಜವು ಒಂಜಿ ಚೂರು ಒಂದು ಮಿಸ್ಸಿಂಗ್ ಆಡಲ್ಲ ಬಂಗ ಆಪುಜಿ ವರ್ಕ್ ನಿದ್ರೆ ಬಣ್ಣ ಜಪ್ಪುಡು ಇರು ಇದ್ರೆ ನಡ್ಯಾಡ್ಬೇ ಒಂಜಿ ಮೇಲೆ 2 ಸಲ ಮಲ್ಪುಡು ಆಪು ನೀರು
ಈರ್ನ ಟೈಮಿಂಗ್ ಸೇರ್ಪಲ್ಲೆ ಲೈವ್ ಟೈಮಿಂಗ್ ಕೋಡೆ ಸಡನ್ನೇ ತಿಕ್ಕಿನಿ ಆ ನೀರೇನು ಏನ ವೀಡಿಯೋಗೆ ಮೆಸೇಜ್ ಮಾಡ್ತಾರೆ ಅಪ್ಪಗೆ ಲೈವ್ ಉಡಿಲ್ಲ ಅಂತ ತೋಜಲ್ಲ ಅಂಚೆ ಏನು ಬರ್ತೀನಿ ಇದನ್ನೇನ ಈಗ ಮಲ್ಪನ ಲೈವ್ ಟೈಮಿಂಗ್ಸ್ ಪಲ್ಲೆ ಯಾಲ್ನ ಅಜ್ಜಿ ಇಲ್ಲಾಗ ಹೋದಿಪ್ಪುನಾಗ ತಿಂತೆ ಬನನುಲ್ಲೇರ ಅಂದ ತಿಂತಾರ ಅಜ್ಜಿಲ್ಲಡ್ ಕೊಡ್ಪೇರ ಅಜ್ಜಿಲ್ಲಡಲ್ಲಿ ಪೊಲ್ಲೇರ ಒಂದು ಕ್ರಿಶ್ಚಿಯನ್ ತಗೊಳ್ಳು ಎಂಗಲ್ಪ ಕಮ್ಮಿ ನಟೆ ದುಂಬವೆ ದುಂಬ ಆರೋಡು ಬಾಯಮ್ಮ ಏನು ಪಣಿಯತ್ತೆ ಬಾಯಮ್ಮನ ಕತೆ ತುಂಬ ಆರಿತ್ತೇರು ವಿಲಾಸಿಲಿಸಿಸ್ ಬಂದರು. ಹಾಯ್ ವಿಲಾಸಿಲಿಸಿಸ್, ವೆಲ್ಕಮ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ವಿಲಾಸಿಲಿಸಿಸ್. ಅಜ್ಜಿ ಇಲ್ಲ ಕೈತಲುಲ್ಲೇರ ಅಂಚ ಕೊಡ್ತೀರಲ್ಪ ಅಂದನ್ ಕೈತಲಿತನ ಕೊರ್ಪೀರ್ ಅಕುಲು ಮಾತಿರ್ಗಲ ತಿಂದ್ರೆ ಪಟ್ಟುವೇರು ಅಂತೆ ಎಂಕಲಲ್ಪಲ ಆರಿತ್ತೇರು ಒಂಜಿ ಎನ್ನ ಫ್ರೆಂಡ್ ಉಲ್ಲೇರು ಆರು ಕೊರ್ಪೇರು ಪೊಯ್ಸಲ ಕೊಡ್ತೇರು ಕೇಕಿಂಗ್ ಬೊಕ್ಕ ತಿಂಡಿ ದಾದಿ ಸಂಗೀತ ಎಂಕ ಎಂಕಿನಿ ಸುಲಭದ ತಿಂಡಿ ಸುದಿಬ್ರು ಇನಿಯಾನ್ ಬಜಿಲ್ ಮಲ್ದಿನಿ ಬಜಿಲ್ ಅವಲಕ್ಕಿ. ವಿಲಾಸಿಲಿಸಿಸ್ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ನಿಮ್ಗೆ ಇವತ್ತು? ಕೋಡೆ ಕ್ರಿಶ್ಚನ್ ದಕ್ಕಲ್ನ ಇಂಟೀರಿಯಲ್ ಬೇಲೆ ಇತ್ತಂಡು ಇಂಟೀರಿಯಲ್ ಬೇಲೆ ಮನಸ್ಸು ಇನಿ ಬರ್ರೆ ಪಂತೀರ ಪೋದು ಬಲಿ ಅಕಲ ಮನಸ್ಸು ಎಡ್ಡೆಪ್ಪುಂಡು. ಹಾಯ್ ವಿಲಾಸಿನಿ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ಆಚಾರ್ಯ ಬಾಲೆ ಅಂದ್ರೆ ಅಶೋಕ್ ಅವರು. ತಿಂಗಳ ಬೆಳಕಿನ ಅಂಗಳದಲ್ಲಿ ಅರಳಿದೆ ಪ್ರೀತಿಯ ಸಂಚಾರ, ದೇವರು ಬಂದರು ನಾಚಲೇಬೇಕು, ಸ್ವರ್ಗವೇ ನಮ್ಮಿ ಸಂಸಾರ. ಟಿಫಿನ್ ಆಯ್ತು ಅಂತ ಹೇಳ್ತಾರೆ ವಿಲಾಸಿನಿ. ಎಂತ ಟಿಫಿನ್ ತಿಂದ್ರಿ? ಅವಲಕ್ಕಿ ಮಲ್ದಾರೇನಿ ಸುಲಭ ತಿಂಡಿ ಆಯ್ತೆ ಅಂದಿಯೇ ಸುಲಭ ತಿಂಡಿ. ನೀನು ರಜೆ ಆಯ್ತೆ ಜೋಕ್ಲೆಗ್? ನಾನು ಒಂಜಿ ವಾರ ರಜೆ ಹಾಕ್ಲಿಕ್ಕೆ ಜೋಕ್ಲೆಗ್ ಕ್ರಿಸ್ಮಸ್ ತಲೆ ಕೊಟ್ಟು ರಜೆ 7:35 PM ನಾನು ಲೈವ್ ಮಾಡ್ದು. ಓಕೆ ತುಷಾಂತ್ ಅವರೇ, ಓಕೆ. ಆಯ್ ಆಚಾರ್ಯ ಅವರೇ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತೇವೆ. ಜ್ಯೋತಿ ಅಕ್ಕನ ಲೈವ್ ಬೈದರ ಮುರಣಿ ಕೋಡೆ ಪೋದಿತ್ತೆ ಕೋಡೆ ಒಲ್ತನ ಫಂಕ್ಷನ್ ಪಾಡ್ದಿತ್ತೀರಿ ಜ್ಯೋತಿ ಸರ್. ನಾವು ಆ ಫೋನ್ ಆಡತ್ತೆ ಆ ಫೋನನ್ನ ಫುಲ್ ಫೋನನ್ನ ಗೊತ್ತು ಜನ ಮೋನ ಆಡಾರ್ನ ಅತ್ತೆ ಆ ಫೋನೇ ಮುರಣಿಯವರ ಪನದಿತ್ತೀರಿ ನಾನು ಆ ಫೋನಿಗೆ ಅಪ್ಲೈ ಮಲ್ಪೆ ಪನದಿತ್ತೇರಿ ಯಾನ್ ಕೋಡೆ ಪೋದು ಕಂಗ್ರ್ಯಾಚುಲೇಷನ್ ಪಂದು ಬರ್ತಿನಾರೆ. ಈಗ ಆಡ 6 ಪಾಚೆಡೆ ತಿಕ್ಕಿದ್ದೀರು ಅದಾದ್ರೆ ಪ್ರೋಗ್ರಾಮ್ ಇಡ್ತೀರಿ ಐಟ ಲೈವ್ ಮಲ್ದಿತ್ತೀರ. ಎಂತ ಟಿಫಿನ್ ಅಂತ ಹೇಳ್ತಾ ಇದ್ದಾರೆ ಅಂದೆ ರಜೆ ಅತ್ತೆ ಜೋಕ್ಲೆ ಅಂದಿ ರಜೆ ಜೋಕ್ಲೆ ಒಂಜಿ ವಾರ ರಜೆ ನನ್ನ ಲೈವ್ ಮಲ್ಪನೆ ಬಾರಿ ಬಂಗ ಯಾನ್ ಪೋದಿತ್ತೆ ಅಕ್ಕ ಲಕ್ಕೋಡ ಆಂಡತ್ತೆ ಲೈವ್ ಮಲ್ತದೆ ಎಪ್ಪೋಡು ಅಪ್ಪೋಣ ಆಂಡು ಜ್ಯೋತಿ ಅಕ್ಕನ ಮುರಣಿ ಅಂದು ಗೊತ್ತಾಂಡಿಯೇ ಕೋಡೆ ನಾನು ಕಂಗ್ರ್ಯಾಚುಲೇಷನ್ ಪಂದು ಬರ್ತಿನಾರೆ ನಾನು ಆರು ಮಾತ್ರ ತಿಕ್ಕಿದ್ದೀರಿ ಪಾತೆರ್ರೆ ಪಂದಿತ್ತೇರು ಒಂಜಿ ಫೋನ್ ಆಪುಣು ಬೇಗ ಅಡಿ ಪನ ಪಂದಿತ್ತೇರು ಬರನಾಟ ಫುಲ್ ಮೋನಲ್ಲ ಬೇಗ ವಾರ ಲೈವ್ ವೈರಲ್ ಲೈವ್ ಬತ್ತೇನ ಬೊಕ್ಕ ತಿಕ್ಕುವೆ. ಓಕೆ ವರ್ಕ್ ಮಸ್ತ್ ಉಂಡು ಬಕ್ಕ ತಿಕ್ಕ ಆವಿ ತುಷಾಂತ್ ಬ್ರೋ ವರ್ಕ್ ಮಲ್ಪ್ಲೆ ಆಣಲ್ಲಿ ಈ ವರ್ಕ್ದ ನಡುಟ್ಲ ಬರ್ತದ ಎಂಗ್ಲೇ ಸಪೋರ್ಟ್ ಕೊರೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ನನ್ನ ಕೋಡೆ ನೈಟ್ ಫಂಕ್ಷನ್ ಇತ್ತು ಸ್ಕೂಲ್ ಫಂಕ್ಷನ್ ಅವು ಅಲ್ಲಿ ಬರ್ತಿರತ್ತೆ ಜ್ಯೋತಿಸ್. ಆಯ್ ಜ್ಯೋತಿಸ್ ಎಂಚೋಲರ್ ಜ್ಯೋತಿಸ್ ಆ ಫೋನ್ ಆಡ್ಗೈತೆ ಕಂಗ್ರ್ಯಾಚುಲೇಷನ್ ಅಂಚ ನೈಟ್ ಲೈವ್ ಪನೊಂದಿತ್ತೇರು ಅಂದೆ ಸಂಗೀತ ಸೀರ್ನ ಏತ್ ಟೈಮ್ ಉಂಡು ಮೋನು ಮಸ್ತ್ ಎನ್ನ ಆಫ್ ಮೋನು ಆತುಂಡು ಸುದಿಬ್ರು ಮೋನಗು ನನಗೆ ಏಪಾಪ್ ನನಗೆ ಗೊತ್ತು ಜಿ ಟೈಮ್ ಪೋವು ದಯಪ ನಾವು ಲೈವ್ ಆತು ಉಂದಿಜ್ಜತೆ ವೈರಲ್ ಇತ್ರ ಬೋದು ಬಕ ಲೈವ್ ಒಂಜೇ ಗಂಟೆ ಮಲ್ಪುಣತೆ ಅಂಚೆ ಒಂದೆಂತ ಆಡ ಒಂದುಂಡು ತೂಕ ಬಕ ಹೆಂಚ ಆಪುಣೊಂದು ಅಂದೆ ಎಂಚ ಉಲ್ಲಾರ ಪನಂದ್ರೆ ಯಾನು ಹುಷಾರುಲ್ಲ ಈರೆಂಚ ಉಲ್ಲಾರ 100 ವರ್ಷ ಆಯುಷ್ಮಾನ್. ಓಕೆ ಬಾಯ್ ತುಷಾಂತ್ರು ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಬತ್ತ ಸಪೋರ್ಟ್ ಕೊರ್ನೇಕ. ಜಾಗ್ರತೆ ನನ್ನ ನಿದ್ರೆ ಕಡಿಯದ್ದು ಬೇಲೆ ಮಲ್ಪುರ ಜಾಗ್ರತೆ ನಿದ್ರೆ ಬತ್ತನ ಒಂತೆ ಗೆಪ್ಪುಲೆ ಒಂತೆ ರೆಸ್ಟ್ ಮಲ್ಪಲೆ ಬಕ್ಕ ಬೇಲೆ ಮಲ್ಪಲೆ. ಥ್ಯಾಂಕ್ ಯು ಆರೋಗ್ಯ ಎಲ್ಲ ಮುಖ್ಯತೆ ಒಂತೆ ಜ್ಯೋತಿ ಸಿಸ್ ಥ್ಯಾಂಕ್ ಯು ಸಿಸ್ ಪನದೆ ಈರ್ನ ಕಾಂಡೆ ಇಪ್ಪುಂಡೆ ಲೈವು ಎನ್ನ ಕಾಂಡೆ ಎನ್ಮರಿ ಕೊರಾರ ಬರ್ಪೆ ಒರ್ಮ ಅಂಟೆಲ್ಲ ಹಾಪುಂಡಿಯೇ ಸುದೀಪ್ರು ನಾನು ಎಲ್ಲರಿಂದ ಒಂಚೂರು ಬೇಗನೆ ಬರೋಡಂದುಲ್ಲೆ 7:00 ಇಂಚ ಬರೋಡಂದುಲ್ಲೆ ಪಕ್ಕ ನಿದ್ರೆ ಬಿಡೋಡು ಚಳಿಕ್. ಜ್ಯೋತಿ ಅಕ್ಕ ಹಾಯ್ ಪನದಲ್ಲಿ ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಬಂದರು ನಮ್ಮ ಜ್ಯೋತಿ ಅಕ್ಕ ಬಂದರು ಹೌದೌದು ಬಂದರೋ ಜ್ಯೋತಿ ಅಕ್ಕ ಬಂದರು. ವಿಲಾಸಿನಿ ಸಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಜ್ಯೋತಿ ಅಕ್ಕ ಚಾ ತಿಂಡಿ ಆಡಕ್ಕೆ ನಂದುಲ್ಲೇರು ವಿಲಾಸಿನಿ ಸಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಆಯ್ ಸುದೀಪ್ರೋ ಪನಂದುಲ್ಲೇರು ನಮಸ್ತೆ ಅಕ್ಕ ಪನಂದುಲ್ಲೇರು. ಯಾನು ಇತ್ತೆ ಎನ್ನಿನಿ ನೆನೆದವರ ಮನದಲ್ಲಿ ಪನ್ಲೆಕ್ಕ ಇತ್ತೆ ಬತ್ತೇರು ಜೋಗೆಳತಿ ಈ ಪನಂದುಲ್ಲೇರು ಅಂದಂದು ಇತ್ತೆ ನಮ್ಮ ಪಾತೇರ್ನತೆ ಪಾತೇರ್ನಾಗ ಜ್ಯೋತಿಸಿ ಸತ್ತೇರು
ಹಾಯ್ ಕೇಶವ ಬ್ರೋ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಇತ್ತೆ ಹಿರೇನಕ್ಕೆ ನೀನು 100 ವರ್ಷ ವೀರೆಗೆ ಶುಭೋದಯ ಪನಂದುಲ್ಲೇರು ದಾದ ತಿಂಡಿ ಸಿಸಿ ನೀ ಸುಲಾಭದ ತಿಂಡಿ ಸಿಸಿ ನೀ ಬಜಿಲ್ ಬಜೀಲ್ ತುಷಾಂತ್ ನಿದ್ರೆ ಬರ್ಪ ಅವ್ವಿ ತುಷಾಂತ್ ಏನ್ ಪನ್ನಿ ಈ ನಿದ್ರೆ ಬರ್ಪ ಒಂಚೂರು ರೆಸ್ಟ್ ಮಲ್ಪ್ಲೆ ಪನ್ಪಿ ನಿದ್ರೆ ಬರ್ತ ನಮಗೆ ಬೇಲೆ ಓಲೋಲ್ಲ ಆಪುಜಿ 2 ಸಲ ಬೇಲೆ ಮಲ್ಪಲ ಕಾಪುಣ್ ಪಕ್ಕ ಐಕ್ ಪನ್ನಿ ಒಂಚೂರು ಬೇಜಾರು ಮಲ್ಪೋಚಿ ಮೆನಗ್ದಾನೆ ಯಾನ್ ಬೇಲೆ ಮಲ್ಪುನತ ಪಂದು ಉಪ್ಪಿರ ಮನಸ್ಸಿಡು ಪಂಡ ಬೇಜಾರು ಮಲ್ಪೊಚ್ಚಿ ಆಯ್ ಜ್ಯೋತಿ ಅಕ್ಕ ಸೊಲ್ಮೇಲೆ ಪನೊಂದುಲ್ಲೇರು ಎನ್ನ ಆಫ್ ಮೋನು ಆಳಿಸಿಸ್ ಅನ್ನಂದು ಅವೇ ಅನ್ಕಡೆ ಕೊಡಕ್ಕೆ ನೀರು ಬಕ್ಕ ಫಂಕ್ಷನ್ ಇತ್ತಾರತೆ ನನ್ನ ಬೇಗ ಫುಲ್ ಕಾವಡ್ ಅತಿ ಕೇಶವಣ್ಣ ಹಾಯ್ ಪನೊಂದುಲ್ಲೇರು ಸುದೀಪ್ ಬ್ರೋ ಆಂಡೆ ಸುದೀಪ್ ಬ್ರೋ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಮಾತ್ರ ಬರ್ತೀನಿ ಬಾವ ಬೈಜ್ಜೇರು ಅಂದ ಅವೇ ಎಂಕುಳು ನೈಕಿ ಜ್ಯೋತಿ ಅಕ್ಕ ಬರ್ತೇರು ಹಾಯ್ ಸುದೀಪ್ ಬ್ರೋ ಮೆರಿ ಕ್ರಿಸ್ಮಸ್ ಪನೊಂದುಲ್ಲೇರು ಕೇಶವ್ ಬ್ರೋ ತುಳುನಾಡು ಬಾಲೆ ನಮಸ್ತೆ ಪನೊಂದುಲ್ಲೇರು ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಜ್ಯೋತಿ ಅಕ್ಕ ಬೊಕ್ಕ ಲೈವ್ ಉಂಡತೆ ಪನೊಂದುಲ್ಲೇರು ಎಂಕ್ ಪಡ್ಡು ಸಿಸ್ ಐರೇ ಪಡ್ಡುವ ನವೀನ್ ಬ್ರೋ ಬರ್ತೀರಿ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ನವೀನ್ ಬ್ರೋ ಲೈಕ್ ಡನ್ ಪನೊಂದುಲ್ಲೇರು ನವೀನ್ ಬ್ರೋ ಥ್ಯಾಂಕ್ ಯು ನವೀನ್ ಬ್ರೋ ಇನ್ನು ರಜೆನಾ ಚಾಪರಿಯರ ತಿಂಡರ ದಾದು ತಿಂಡಿ ಆಂಡು ಸುದೀಪ್ ಬ್ರೋ ಪನೊಂದುಲ್ಲೇರು ಕೋಪ ಜೋ ಹತ್ತು ಮೆಸೇಜ್ ಮಲ್ದೆ ಇತ್ತೆ ಆಯ್ನಾ ಪನೊಂದುಲ್ಲೇರು ಆ ರೆಕಾರ್ಡ್ ಮೆಸೇಜ್ ಮಲ್ದೇರಿಗೆ ಕೇಶವಣ್ಣ ಬೊಕ್ಕ ಚಾಪರಿಯರಿಗೆ ಆಯ್ ಜ್ಯೋತಿ ಸಿಸ್ ಪನೊಂದುಲ್ಲೇರು ನನ್ನ ದಾದ ಜಾಸ್ತಿ ವೀಡಿಯೋ ಪಾಡೋಡು ಸಿಸ್ ಅಂದು ವೀಡಿಯೋ ಒಡಿನ ಆಡ್ರೆ ಬೋಪಿನ್ ಫಂಕ್ಷನ್ ಬರೈತೆ ಎಂಕೊಂಚ ಫಂಕ್ಷನ್ ಉಪ್ಪುಡು ಮಾರೆ ಫಂಕ್ಷನ್ ಇಜ್ಜಿ ನಾನು ಏನ ವೀಡಿಯೋ ಮಲ್ಪುಡು ಜ್ಯೋತಿ ಅಕ್ಕ ಬರ್ಪೆ ಈರಾಳ ಅಡಿಗೆ ನಾಡಲ್ಲ ದಿನೋಲ ಮಲ್ತು ಪಾಡೋಲಿಯೇ ಜ್ಯೋತಿ ಸಿಸ್ ಆಯ್ ಸುದೀಪ್ ಬ್ರೋ ಪನೊಂದುಲ್ಲೇರು ಅಲ್ಪ ಜೋರು ಸೌಂಡ್ ಇತ್ತುಂಡು ಪನೊಂದುಲ್ಲೇರು ಅಂದಂದು ಅವು ಪಣ ಪದ್ಯ ಕಾಪಿರೈಟ್ ಪೂರ ಬರ್ಪುಂಡು ಮ್ಯೂಟ್ ಇತ್ತರ ತೀರು ಅಂಚಿನ ಮನಸ್ಸು ಇಜ್ಜಿ ಇಟ್ಸ್ ಓಕೆ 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 ತುಷಾಂತ್ ಯಾನ್ ಪನ್ನಿ ಕೆಲವರಿಗೆ ನಮ್ಮ ಇಂಚ ಪನ್ಪದೆ ಅಪ್ಪ ಕೆಲವರಿಗೆ ಬೇಜಾರು ಹಾಕೊಂಡು ಮೊಕ್ಲಿದಾಯ ಪಂದು ಉಪ್ಪುಡು ಕೆಲವರ ಐಕೆ ಅನ್ ಪಂದು ಬುಡ್ನಿ ಬೇಜಾರು ಬಲ್ಪೊಚ್ಚಿ ಅನ್ ಪನ್ನೆ ಎತ್ತಂಡ ಮನಸ್ಸಿಗೆ ದೆತ್ತೊನೊಚ್ಚಿ ಇಂದು ಅತ್ತು ಪಣ ನಿದ್ರೆ ಕಜ್ಜಲ್ಲಿ ಪನ್ಪರತ್ತೆ ನಿದ್ರೆ ಎಂಕುಳದೆ ಕೊಂಚ ಚೂರು ನಿದ್ರೆ ಕಜ್ಜಲ್ದಲ್ಲದೆ ನಾನು ಇಂಚಿನ ಆಪಿನ ಅಡಿ ಚಪಾತಿ ಮಲ್ಮಡ ಪೂರ ಅವಸ್ಥೆ ತಗೊಂಡು ಹೊರ ಇಂಚಿನ ಚಪಾತಿ ಖರ್ಚಿದು ಹೋಗ್ಬಿಡವನು ಹೊರ ಐಕ್ ಪನ್ಯ ಅದು ಕಂಗ್ರ್ಯಾಚುಲೇಷನ್ ಜ್ಯೋತಿ ಸಿಸ್ ಪನೊಂದುಲ್ಲೇರು ನವೀನ್ ಬ್ರೋ ನವೀನ್ ಅಣ್ಣ ಹಾಯ್ ಶುಭೋದಯ ಪನೊಂದುಲ್ಲೇರು ಹಾಯ್ ಕೇಶು ಬ್ರೋ ಪನೊಂದುಲ್ಲೇರು ಬಾವ ಆಫೀಸು ಪೋತೀರು ಬಕ್ಕ ಬಾವ ಆಫೀಸು ಪೋದಾರೆ ನೋಡಿಲೇತ ಬರ್ಪಿ ರತಿ ನವೀನ್ ಸರ್ ಹಾಯ್ ಪನೊಂದುಲ್ಲೇರು ತುಷಾಂತ್ ಬ್ರೋ ಲೈಕ್ ಡನ್ ಪನೊಂದು ಥ್ಯಾಂಕ್ ಯು ನಮ್ಮ ತುಳು ಗೈಡ್ ಅವರೇ ಥ್ಯಾಂಕ್ ಯು ಜ್ಯೋತಿ ನಮ್ಮ ತುಳು ಗೈಡ್ ಇಡ್ತಾರೆ ಈ ಲೈವ್ ಮಲ್ಪುಜರ ನವೀನ್ ಬ್ರೋ ಕೋಡೆಯಿನ ಲೈವ್ ಇತ್ತು ಜೊತೆ ನಾಡ್ದು ಬತ್ತೇರೆ ಅಡ್ಡೇಟ್ಲ ಪೋದು ಬಕ್ಕ ತುಷಾಂತ್ ಬ್ರೋನ ಲೈವ್ ತೋಜು ನಡೆ ಪೋಯೆ ಜ್ಯೋತಿ ಅಕ್ಕ ಬಾವ ಆಫೀಸ ಬಕೆಂಗಿನಿ ಆಫೀಸರ್ದು ಒಡಿಲೇತು ಬರ್ಪಿನಾರೇನು ಆಫೀಸ್ ಪೋಚಾರು ನವೀನ್ ಬ್ರೋ ನಮಸ್ತೆ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ ತುಷಾಂತ್ ಪನೊಂದು ನವೀನನ್ನ ಚಾಡಿಕೆ ನಂದುಲ್ಲೇರು ಸುದೀಪ್ ಬ್ರೋ ತುಳುನಾಡು ಬಾಲೆ ತಿಂಡಿ ಆಡಿಕೆನ ಇಜ್ಜಿಗೆ ಸಜ್ಜಿಗೆ ಬನಲೆರು ನಿಂದಿ ಸಜ್ಜಿಗೆ ಬನಲೆ ಮೇರಿಡೆ ಬೈದಿರಿ ಸಜ್ಜಿಗೆ ಬನಲೆದಿರಿ ಸಜ್ಜಿಗೆ ಬನಲೆ ಕರಂಚು ಜವಲು ಬನಲೆ ಕಂಚು ಪೋಲೆ ಸಜ್ಜಿಗೆ ಸರಿ ಮಸ್ತ್ ಪಾಡ್ದು ಬಲ್ಲಿ ನೈಟ್ 90 ಬಾಕಿ ಇತ್ತಂಡ ಐನು ಪಾಡಿ ನಿತ್ತೆ ಓ ದೇವಾ ಕೇಶವ ಬ್ರೋ ನನಗೆ ಎಂಚ ಬಯ್ಯ ಊಟ ಪಾಡಿ ಇತ್ತೆ ಬ್ಲ್ಯಾಕ್ ಟೀ ಸುದೀಪ್ ಬ್ರೋ ನೈಟ್ 90 ಪಾಡ್ನ ಓಕೆ ಓಕೆ ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಆ್ಯಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಪ್ರಸಾದನ ಚಾಪರಿಯರ ತಿಂಡಿ ದಾದ ತಿಂಡಿ ದಾದೆ ಅಡಿಗೆ ಸಿಸ್ ಡೈಲಿ ಪಣ್ಣು ಉಪ್ಪು ಮಲ್ಪಲೆ ಕಜಿಪ್ ಮಲ್ಪಲೆ ಸಾರು ಮಲ್ಪಲೆ ಮೀನು ಫ್ರೈ ಮಲ್ಪಲೆ ಅವೇನು ಪಾಡಲೆ ದಿನೋಲ್ಲ ಡೈಲಿ ಲಾಗ್ ಪಾಡೋಲಿಯೇ ಎಂಕ ಮಾತ್ರ ಚೂರು ಬಂಗ ಆಪುಂಡು ಡೈಲಿ ಲಾಗ್ ಯಾನು ಬೊಬ್ಬೆ ಯಾನು ಕಾಣೆಲ್ಲ ನಂಗೆ ಇಂಚೆನಿ ಬೊಬ್ಬೆ ಪಾಡೋದು ಎప్పుడు ಎನ್ನ ಜೋಕುಲು ಒಂಜಿ ಪಂಡೆಕೇನು ಜೋರು ಬೊಬ್ಬೆ ಪಾಡ್ದು ಅವಳು ಎನ್ನ ಬೊಬ್ಬೆನೇಕೇನು ಡೈಲಿ ಲಾಗಕ್ಕೆ ನಾನು ನವೀನ್ ಬ್ರೋ ನಮಸ್ತೆ ಪನೊಂದುಲ್ಲೇರು ಹಾಯ್ ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಪ್ರೀತಿ ಸಿಸ್ ಹಾಯ್ ಪ್ರೀತಿ ಸಿಸ್ ವೆಲ್ಕಮ್ ಪ್ರೀತಿ ಸಿಸ್ ಚಾಪರಿಯರ ತಿಂಡರ ದಾದ ತಿಂಡಿ ಜ್ಯೋತಿ ಅಕ್ಕ ಎಂಕುಲು ಚೂರು ಚಳಿ ಶೀತ ಮೈಪೂರ ಬೇನೆ ಎಂಕುಲು ಅಂಚಿನಿ ಸುದೀಪ್ ಬ್ರೋ ಮುರಣಿ ಮರ್ದು ಕಂಡು ತಿನ್ಬೋದಲ್ಲಿ ಇತ್ತು ಸೇಂಕೆ ಬರ್ತೀನಿ ಒಂದು ಪಾತ್ರೆ ಇಜ್ಜಿ ಸೇಂಕೆ ಬರ್ಬೋದು ಹೌದಾ ಸಂಗೀತ ಅಕ್ಕ ನನಗೆ ಗೊತ್ತಿಲ್ಲ ಎಂಜಿನಿ ಗೊತ್ತಿಜ್ಜಿ ಪ್ರಸಾದ್ ನೇರೆಗೆ ಪ್ರೀತಿಸ್ ಚಾಪರಿಯರ ತಿಂಡರ ದಾದ ತಿಂಡಿಯೇ ಪ್ರಸನ್ನ ಚಾಪರಿಯರ ಈರು ಖಾಲಿ ತೆಲ್ತದು ಪದ್ಯ ಪಂಡ ವೀಡಿಯೋ ಮಲ್ತನೆ ಯಾವ ಅವೇ ಸೂಪರ್ ಆಪುಂಡಿ ಏರಿ ಯಾನ ಪದ್ಯದ ವೀಡಿಯೋ ಪಾಡೋಲಿ ಅಂಚದಲ್ಲೆಜ್ಜಿ ಪದ್ಯದ ವೀಡಿಯೋಗೂ ತುಂದಿಜ್ಜ ಅಂದಿ
ಬಾಯಿ ಬೊಂಬಾಯಿ, ಇದು ಯಾರು ರಸಕಮ್ಮ ಅವ್ರು ಬಂದ್ರು, ಬಾಯಿ ಬೊಂಬಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಬಾಯಿ ಬೊಂಬಾಯಿ ನಮ್ದು. ಹಾಯ್ ಜ್ಯೋತಿಸಿಸ್ ಅಂತ ಹೇಳ್ತಾ ಇದ್ರೆ ಪ್ರೀತಿಸ್. ಹಾಯ್ ಪ್ರಸಾದ್ ಅಂತ ಹೇಳ್ತಾ ಇದ್ದಾರೆ. ಮಧ್ಯಾಹ್ನ ಮುಟ್ಟ ಒಂತೆ ವರ್ಕ್ ಮಾಲ್ತು ಬರ್ತೀನಿ, ಬೇಗ ಬರ್ತೀನಿ. ವಾ ಪೋದ್ ಬಲಿ. ಹಾಯ್ ಬಕ್ಕ ಬೈ ಸುದೀಪ್ ಬ್ರೋ. ಹಾಯ್ ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪಣದಲ್ಲಿ. ಆರ್ತಿಜಿ ಜೋಗಿ ಅಳತಿ ಪಣದಲ್ಲಿ. ಹಾಯ್ ಸಂಗೀತ ಸಿಸ್, ನಮಸ್ತೆ ಪಣದಲ್ಲಿ. ಹಾಯ್ ಪ್ರೀತ್ ಸತೀಶ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಕೋಡೆ ತರೆಬೇನೆ ಇರೆಗ್ಲ ತರೆಬೇನತ್ತೆ, ಇರೆಗ್ಲ ಏಪಲ ತರೆಬೇನೆ ಒಪ್ಪುಡತ್ತೆ ನವೀನ್ ಬ್ರೋ. ಎಂಕ್ಲೇಲ ಅಂಚೆನಿ ತರೇನೊಂಜಿ ಬರಿಕಿದ್ದು ತರೆಬೇನೆ ನಂಗೆ ಇಂಚ ರೀಪ್ಲೇಸ್ ಮಲ್ಪರೆ ಒಪ್ಪುಡು ತರೇನು ಅವು ತರೆಬೇನದ ಬರಿಕಿದ್ದು ಬೇಕಿದ್ದು ಒಪ್ಪುಡು ಅಂಚಿತು ದೊಡ್ಡ. ಹಾಯ್ ಸುದೀಪ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪಣದು. ಜ್ಯೋತಿ ಅವರಿಗೆ ಜೈ ಪಣದಲ್ಲೇರು. ನೀಯೇ ಗೆಳತಿನ ಲೈವ್ ಉಂಡು ಲೈವ್ ಆನ್ ಆಡಿದ್ದು ಯಾವೇ ಪೋದ್ ಬಲೆ ಆಚಾರ್ಯ ಬಲವ್ರೆ. ಥ್ಯಾಂಕ್ ಯು ಸೋ ಮಚ್. ಪೋದ್ ಬಲೆ ಗುಡ್ ಮಾರ್ನಿಂಗ್. ಮಾತಿರ್ಗ್ಲ ಸಪೋರ್ಟ್ ಕೊರೋಡತೆ. ಗುಡ್ ಮಾರ್ನಿಂಗ್. ಇಜ್ಜಿ ಸರ್ ಫುಲ್ ವರ್ಕ್ ಮಲ್ತೊಂದಿಲ್ಲ, ಯಾರು ಫುಲ್ ವರ್ಕ್ ಉಳ್ಳಿರ್ಗಿ ನಿದ್ರೆ ಕಜ್ಜಲ್ದು ವರ್ಕ್ ಗ್ಯಾರ್ನ. ಗುಡ್ ಮಾರ್ನಿಂಗ್ ಪ್ರೀತಿ ಅಕ್ಕ ಪನಂದುಲ್ಲೇರು. ಆಂಡೆ ಸುದೀಪ್ ಬ್ರೋಕೇನೋ ಅಂದೇ ಸುದೀಪ್ ಬ್ರೋ ನಂದುಲ್ಲೆ. ಜ್ಯೋತಿಸಿ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಥ್ಯಾಂಕ್ ಯು. ಹಾಯ್ ಪ್ರೀತಿ ಗೆಳತಿ ಅಂತ ಹೇಳ್ತಾ ಇದೆ. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಓಕೆ ಬಾಯ್ ಬೊಕ್ಕತಿಕ್ವೆ ಆವಿಯತು ಶಾಂತ್ ಬ್ರೋ. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ ಈತ ಬಿಸಿ ಇತ್ತು, ನಾ ಲೈವ್ ಬರ್ತು ಸಪೋರ್ಟ್ ಕೊರೋದಿಲ್ಲ ರತಿ. ಥ್ಯಾಂಕ್ ಯು. ಇಡ್ಲಿ ವಡ ತೋವೆ ವಾ ಕಾಂಬಿನೇಷನ್ ಏ ಬಾರಿ ಎಡ್ಡೆ. ಇಡ್ಲಿ ವಡ ತೋವ ವಾವ್. ಸಿಂಗಲ್ ಬನ್ಸ್ ಅತ್ತೆ ಸಂಗೀತಕ್ಕ. ಯಾವು ಸಿಂಗಲ್ ಬನ್ಸ್ ಯಾವು ನಮಕ್. ಜ್ಯೋತಿ ಅಕ್ಕ ಪನಂದುಲ್ಲೇರು. ಜ್ಯೋತಿ ಅಕ್ಕ ದಾದಾಂಡು. ಹಾಯ್ ಪ್ರೀತಿ ಅಕ್ಕ ನಮಸ್ತೆ ಪನಂದರೆ. ಕೇಶವ್ ಬ್ರೋ. ಹಾಯ್ ಅಶೋಕ್, ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು. ನನ್ನ ಡಾಲರ್ ಪೂರ ಕೊರ್ಲೆ ಕಡೆಗೆ ಪೂರ ರಿಟರ್ನ್ ಕೊರ್ಕ. ನನ್ನ ಪೂರ ಕೊರು ನನ್ನ ಡಾಲರ್ ಅವಡತಿ ಡಾಲರ್ ಆಪುಜಿ ಬಾರಿ ಬಂಗೊಂಡಿ. ಜ್ಯೋತಿಸ್ ಏರ್ಲ ಮೆಂಬರ್ಶಿಪ್ ತೆತ್ತೊಂಡ ಬಕ್ಕ ಸೂಪರ್ ಚಾಟ್ ಮಲ್ತನ ಅಪ್ಪಗ ಪೂರ ಡಾಲರ್ ಆ್ಯಡ್ ಆವೊಂದು ಉಪ್ಪುಂಡು. ಇಜಿನ ಬಾರಿ ಬಂಗೊಂಡು ಡಾಲರ್ ಮಲ್ಪರೆ ದಯಪಂಡ ನಮ್ಮ ಯಾನಿ ಏರ್ಲ ಮೆಂಬರ್ಶಿಪ್ ತೆತ್ತೊಂದು ಇಜ್ಜಿ ಅಂಚೆ ಏನ್ನಲ್ಲ ಏರ್ಲ ಪಣೆ ರಡಿಜನೆ ತೆತ್ತೊಂದಿರು ಪ್ರಸದನೆ ತೆತ್ತೊಂದಿರು ಪಕ್ಕ ಮೆಗ್ಗಿ ತೆತ್ತೊಂದಲ್ಲ ಅಂಚೆ ಯಾನ್ಲ ತೆತ್ತೊಂದು ಜೊತೆ ಅಂಚ ಏರ್ಲ ತೆತ್ತೊಂದೆ. ಗುಡ್ ಮಾರ್ನಿಂಗ್ ಪ್ರೀತಿಸ್. ಏನಂತ ಬ್ಯಾಂಕ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ಅಂಚೆ ಅಂದೆ ತೊಂಡೆ ಆಯ್ತು ಜಪಗ. ಹಾಯ್ ಪ್ರಸಾದ್ ಬ್ರೋ ನಮಸ್ತೆ ಪಣದ್ರೆ. ತಿಂಡಿ ಚಪಾತಿ ಸಿಸಿ ರೇಗ್ದಾದ ಎಂಕ್ ಬಜಿಲಿಯೇ ಎಂಕ್ ಸುಲಭದ ತಿಂಡಿ ಮಾಡ್ತೀನಿ. ಪ್ರೀತಿ ಅಕ್ಕದ ಆದಿ ತಿಂಡಿ ಪಣದ್ರೆ. ನವೀನ್ ಬ್ರೋ ನಮಸ್ತೆ ಪಣದ್ರೆ. ಪ್ರಸಾದ್ ಅಣ್ಣೆ ಪ್ರೀತಿ ಸಿಸಿ ಎನ್ನ ಆಫ್ ಅನ್ನು ಆಂಡು ಪಣದುಲ್ಲೇರು. ಜ್ಯೋತಿಸ್ ಪ್ರಸಾದ್ ಬ್ರೋ ಹಾಯ್ ಪಣದುಲ್ಲೇರು. ಸುದೀಪ್ ಬ್ರೋ ಅವರಿಗೆ ಜೈ ಪಣದುಲ್ಲೇರು. ಅಂದು ಜ್ಯೋತಿಸ್ನ ಆಫ್ ಅನ್ನು ಆಂಡವೇ ಚಪಾತಿ ಸುದೀಪ್ ಬ್ರೋ ಇರೇಗ್ದಾದೆ ಕಣ. ಜ್ಯೋತಿ ಅಕ್ಕ ಮಲ್ಲ ಕಟರ ಕನತದ ದೀಲೆ ಮಾತೆರ ಡಾಲರ್ ಪಾಂಡದು ಪೋಪೇರು ಅಂದಂದನ್ ಮಲ್ಲ ಕಟರ ಕನ ಉಂಡನ ಇದಿಂದಲ್ಲ ಅಪ್ಪಗ ಡಾಲರ್ ಅಲ್ಲೆಲ್ಲ ಕಂಪ್ಲೀಟ್ ಆಪು. ಪ್ರಸಾದ್ ಬ್ರೋ ಪನೊಂದುಲ್ಲೇರು ಅಂದ. ಜ್ಯೋತಿ ಸಿಸ್ ಕಂಗ್ರ್ಯಾಚುಲೇಷನ್ ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ ಪ್ರಸಾದ್ ಬ್ರೋ ಚಾಂಡಿಕೆ ನೊಂದುಲ್ಲೇರು. ಕೇಶವ್ ಬ್ರೋ ಪನೊಂದುಲ್ಲೇರು. ತರೆಕ್ ಕಲ್ಲು ತುಂಬುದು ಪಾಡ್ಲೆ ತರೆ ಮಾರಿ ಬಕ್ಕ ನಮ್ಮಲ ಉಪ್ಪು ಜಯ್ಯೆ ಪ್ರಸಾದನ್ನ ಅಂಚ ಪಾಂಡ ನಮ್ಮಲ ಉಪ್ಪು ಜ ಬಕ್ಕ ನಮ್ಮಲ ಮಾಯ ತರೆ ಮಾಯತ್ತು ನಮ್ಮಲ ಮಾಯನೆ ಗೋವಿಂದ ಅಪ್ಪುಡವು. ಕನ್ನಡ ವಿಲಾಸಿನಿ ಸೂಪರ್ ಸಪೋರ್ಟ್ ಅಲ್ಲಿ. ಜ್ಯೋತಿಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ವಿಲಾಸಿನಿ ಥ್ಯಾಂಕ್ ಯು. ಪ್ರೀತಿಸಿಸ್ ಲೈಕ್ ನನ್ನ ಪನಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಪ್ರೀತಿ ಅಕ್ಕ ಚಾಂಡಿ ಇರ್ನಾಂಡಿ ಎಂಕ್ ದೋಸೆ ಪನಂದಿಲ್ಲ. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಜ್ಯೋತಿಸಿಸ್ ಥ್ಯಾಂಕ್ ಯು. ಆಂಡು ಸುದೀಪ್ ಬ್ರೋ ಚಪಾತಿ ಪನಂದಿಲ್ಲ. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಪ್ರೀತಿ ಅಕ್ಕ ಲೈವ್ ಮಲ್ಪುಜರ ಬಿಸಿಯೇ ಪನಂದುಲ್ಲೇರು. ಸೂಪರ್ ಸಪೋರ್ಟ್ ಉಳ್ಳೇರು. ವಿಲಾಸಿನಿ ಸಿಸ್ ಪ್ರೀತಿ ಅಕ್ಕ ಪನಂದುಲ್ಲೇರು. ಫಸ್ಟ್ ಪೇಮೆಂಟ್ ಎಂಕೆ ಸಂಗೀತ ಅಕ್ಕ ಅಂದ ಫಸ್ಟ್ ಪೇಮೆಂಟ್ ಇರೇಗೆ ನಾನು ಈ ನಮ್ಮ ನನಗೆ ಇರೇಗೆ ಮಲ್ಪೇನು ಫಸ್ಟ್ ಪೇಮೆಂಟ್ ಎನ್ನನಿ. ವಿಲಾಸಿನಿ ಸಪೋರ್ಟಲ್ಲಿ ಇದ್ದಾರೆ. ಜ್ಯೋತಿ ಅಕ್ಕ ಕೂ ಅಂತ ಹೇಳ್ತಾ ಇದ್ದಾರೆ. ಇಜ್ಜಿ ಸುದೀಪ್ ಬ್ರೋ ಲೈವ್ ಮಲ್ಪರೆ ಇಜ್ಜಿ ಅತ್ತೆ ಮೋನೋ ಪ್ರಾಬ್ಲಮ್ ಆತನು ಪನದುಲ್ಲೇರು. ಎಂಕ್ ಐತ ಬಗ್ಗೆ ದಾಲ ಗೊತ್ತಿಜ್ಜಿ ಸಿಸಿ ಎಂಕ್ಲ ಗೊತ್ತುಜ್ಜಿಯೇ ಎಂಕ್ಲ ಡಾಲರ್ದ ಬಗ್ಗೆ ದಾಲ ಗೊತ್ತು ಯಾನ ಬೈತ ಕಡೆ ಪುರ ಕೇನು ಎಂಚಿ ನಾನು. ಸುದೀಪ್ ಬ್ರೋ ಕೂ ಪನದೊಲ್ಲೇರು. ಲೈವ್ ಆನ್ ಅತ್ತ ಅವು ಲೈವ್ದ ವೀಡಿಯೋ ಅಪ್ಲೋಡ್ ಆಯ್ನಿ ನೋಟಿಫಿಕೇಶನ್ ಅಂದಂದು ಅಂಚ ಬರ್ಪುಂಡು ನೋಟಿಫಿಕೇಶನ್ ಕಾಂಡೆ ಅತೆ ಎನ್ನ ಫುಲ್ ಮೋನು ಆಂಡು ಸಂಗೀತ ಅಕ್ಕ ಪನದೊಲ್ಲೆ ಆಂಡ ಆವಾ ಇರಿಗೆ ಅನ್ಪಿರ ಕೊಟ್ಪೇವೆ ಏನಾಳೆ ನೀರ ಒಂದಿಟ್ಟು ಬರೋಡತಿ ಚಾನಲ್ಗೆ. ಗುಡ್ ಮಾರ್ನಿಂಗ್ ಪ್ರಸಾದ್ ಬ್ರೋ ಪನದೊಲ್ಲೆ ಅಂದೆ ಪ್ರೀತಿ ಅಕ್ಕ ಪ್ರಾಬ್ಲಮ್ ಉಂಡೆ ಪನದೊಲ್ಲೆ ಅಂದು ಒಂತೆ ಪ್ರಾಬ್ಲಮ್ ಉಂಡಿಯೇ ಅರ್ನ ಇತ್ತೆ ತೂದು ಶಾಕ್ ಅದು ಬತ್ತೆ ಪನದೊಲ್ಲೇದು ಅಂದೆ ಅವು ಹೊರ ಅಪ್ಲೋಡ್ ಆನಾಗಲ ಒಂದು ಬರ್ಪುಡು
ಮೆಸೇಜ್ ಬರ್ಪುಂಡು ಜ್ಯೋತಿ ಸಿಸ್ ನಾನು ಜಾಸ್ತಿ ಲೈವ್ ಮಲ್ಪಲೆ ಬೇಗ ಫುಲ್ ಮೋನ ಆವಾಡು ಅಂದಿ ನಾನು ಜಾಸ್ತಿ ಲೈವ್ ಮಲ್ಪೋಡು ತುಳುನಾಡು ಬಾಲೆ ದಾದ ತಿಂಡಿ ಕೆಲವೊಂದುಲ್ಲೇರು ಕನ್ನಡ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ ನವೀನ್ ಬ್ರೋ ಪನೊಂದು ನಲ್ಲ ಒಂಜಿ ಸಾರ ಆವಡತ್ತ ಪ್ರೀತ್ ಸಿಸ್ ಓಕೆ ಪ್ರೀತ್ ಸಿಸ್ ಪನೊಂದುಲ್ಲೇರು ಅಂದೆ ಸುದೀಪ್ ಬ್ರೋ ಪನೊಂದು ಅಂದೆ ಪ್ರೀತಿ ಅಕ್ಕ ಪನೊಂದುಲ್ಲೇರು ಒಂದೇ ಉಸಿರು ಅಂತೆ ಇನ್ನು ನಾನು ನೀನು ದಾಲ ಒಂದೇ ಉಸಿರು ಹೆಜ್ಜಿ ನೀನು ಉಸಿರು ಅಡೆಗಡೆಗೆ ಉಂತುಳು ಎನ್ನ ಡಾಲರ್ ಪತ್ತೊಂದು ಬರಗಿ ದುಬೈಗೆ ಪೋಪೆ ಪೋದು ಬಲಿ ಪ್ರೀತಿ ಗೆಳತಿ ಲೈವ್ಗೆ ಪೋವೆರೆಗೆ ಆತುಜಿ ಎಂಕ್ ನನಲ ಸಂಗು ಗೆಳತಿ ಪನೊಂದುಲ್ಲೇರು ನಲ್ಲ ಪೋತು ಜರ ಇರು ಪ್ರೀತಿ ಸಿಸ್ ಲೈವ್ ಇತ್ತುಜಿ ನಾನು ಆರು ಮಲ್ಪುನಾಗ ಪೋಲೆ ಅವೇ ಆರ್ನ ಲೈವ್ಲ ಶೋಕ ಹಾಪುಂಡು ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಕೋರುವೆ ಚೆಲುವೆ ಎನ್ನ ಮೆಂಬರ್ಶಿಪ್ 5,000 ಸಂಗೀತಕ್ಕ ಅಂದೆ 5,000 ಅಪ್ಪ ಹಿಂಗೆ ಮಸ್ತ್ ಕಾಸು ಮತ್ತೆ ನೀರಿಗೆ 5,000 10,000 ಪಾಡ್ಕ ಅಯ್ಯೋ ನಾನು ಹೊಲ್ತು ಬರ್ತೀನಿ ಕಾಸು ಯಾರೋಜು ಬರ್ತೀನಿ ಮಸ್ತ್ ಕಾಸು ನಿನಗೆ ಒಡಿ ಬರ್ತೀನಿ ಕಾಸು ಅತಿ ಓಲಂದು ಕಾಸು ಒಂಜಿ ಬರ್ಪುಜಿ ಅಶೋಕ್ ಯಾರು ಲೈವ್ ಮಲ್ತೊಂದಿಜ್ಜಿ ಒಡೆ ಬರ್ತೀನಿ ಒಳದಲ್ಲಿ ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಡಾಲರ್ ಜಾಸ್ತಿ ಅವಳ ವಿಡಿಯೋ ವ್ಯೂಸ್ ಮಸ್ತ್ ಬೋರ್ಡ್ ಅಂದಂದು ವಿಡಿಯೋ ವೈರಲ್ ಅವಳು ನಮ್ಮ ವಿಡಿಯೋ ಓಲ್ ವೈರಲ್ ಒಂದು ವಿಡಿಯೋ ವೈರಲ್ ಆದ ಕಡೆಗೆ ಕುಲ್ದುಡೆ ನನ್ನ ವಿಡಿಯೋ ಪೂರ ಜೋಗಳತಿ ಲೈವ್ 10 ಗಂಟೆಗೆ ಆನ್ ಪನೊಂದುಲ್ಲೇರು ತುಳುನಾಡು ಜ್ಯೋತಿ ಕಡೆ ಶುರು ಆಪುಂಡಿಗೆ ಎಂಕ ಅರ್ಜೆಂಟ್ ಬೆಂಗಳೂರಿಗೆ ಪೋದು ಬರೋಳು ದಾಲ ತಿಕ್ಕಂಡ ತೂಕ ಜ್ಯೋತಿ ಅಕ್ಕ ಕೊರ್ಪೆರ ತೂಗೋಡು ಇನಿ ಸ್ಟಾರ್ಟ್ ಜ್ಯೋತಿ ತುಳುನಾಡು ಬಾಲೆ ಆಂಡು ಪನೊಂದುಲ್ಲೇರು ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ಯಾನ್ಲ ಮಲ್ದಿಜಿ ನನಲ ಲೈವ್ ಪ್ರೀತಿ ಗೆಳತಿ ಪನೊಂದುಲ್ಲೇರು ಅಂದು ಮೇಲ ಮಲ್ದಿಚೇರು ಜ್ಯೋತಿ ಅಕ್ಕ ಎಂಕ ಅಮೇರಿಕಾ ಪೋಯರ ಟಿಕೆಟ್ ಕಣ್ತದು ಕೊರ್ಲೆ ಇರೆಗ್ ಡಾಲರ್ ಕಣಪೆ ಅಲ್ತ ಮೇರೆಗೆ ಟಿಕೆಟ್ ಈರ್ ಕೊರೋಡು ಬಕ $6 ಪತ್ತ ಬರ್ಪೇರು ಒಂದು ವಾ ಗೆಳತಿ ಸಂಗೀತಕ್ಕ ಯಾನ ಗೆಳೆಯ ಅತ್ತ ಸಂಗೀತಕ್ಕ ಆರ್ಲ ಗೆಳೆಯನೇ ಪ್ರಸದನ್ನ ಆರ್ಲ ಗೆಳೆಯನೇ ಒಪ್ಪುಳಿತ್ತೆ ಆರ್ಲ ಗೆಳೆಯನೇ ಆರು ಮಾತಿರ್ಲ ಗೆಳತಿ ಬಂದೀನಿ ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಓಕೆ ಅಶೋಕ್ ಮಲ್ಪಲೆ ಲೈವ್ ಪನೊಂದುಲ್ಲೇರು ಓಕೆ ಕೇಶವ್ ಬ್ರೋ ಫ್ಲೈಟ್ ಬತ್ತನು ಪೋಲಿ ಅಲ್ಲಿ ಫ್ಲೈಟೇ ಕಂತುಂತದೇರು ಟಿಕೆಟ್ ಮುಡ್ಚಿರಿ ಈಗ ಫ್ಲೈಟೇ ಹೋಯ್ತು ಡೈರೆಕ್ಟ್ ವಿಲಾಸಿನಿ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅಂತ ನಗ್ತಾ ಇದ್ದಾರೆ ಅಂದಿ ರಕ್ಷಸಿಸ್ ಬರ್ತೀರಿ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ ರಕ್ಷಸಿಸ್ ಚಾ ಪರಿಯರಿ ರಕ್ಷಸಿಸ್ ಚಾ ಪಡ್ದು ಬರ್ತೀನಾ ಜ್ಯೋತಿ ಸಿಸ್ ತೆಲ್ತೊಂದುಲ್ಲೇರು ಸಬ್ ಜಾಸ್ತಿ ಮಲ್ಪಲೆ ಯಾನ್ಲ ಲೈವ್ ಮಲ್ಪೆ ಪನೊಂದುಲ್ಲ ನೋಡಿ ತುಳುನಾಡು ಆಚಾರ್ಯ ಬಾಲೆ ಅವ್ರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿ ಆಯ್ತಾ ಎಂಕ್ ಗೆಳೆಯ ಪಂತಿಗೇರು ಸಂಗೀತಕ್ಕ ಎರಿ ತಿರುಗಿ ಇದು ಗೆಳೆಯ ಪನೋಡ ಎಂಚಿನ ಗೆಳೆಯ ಯಾರು ಗೆಳೆಯ ಪನ್ಪುಜಿ ಬ್ರೋ ಪನ್ಪಿನಿ ಯಾರು ಗೆಳೆಯ ಆಚಾರ್ಯ ಬಾಲೆ ಇವರಿಗೊಂದು ಗೆಳೆಯ ಇಲ್ಲಿಯಾ ರಕ್ಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ನೈಸ್ ಅಂತ ಸಪೋರ್ಟ್ ಇಜ್ಜಿ ಪನೊಂದುಲ್ಲೇರು ಚಪರ್ತು ಜರ ಕೇಶವ್ ಬ್ರೋ ಮಂಗಳೂರು ಪೋಲೆ ಬತ್ತುಂಡು ಪನೊಂದುಲ್ಲೇರು ನಾಗೇಶ್ ನಾಯಕ್ ಅವರು ಬಂದರು ಹಾಯ್ ನಾಗೇಶ್ ನಾಯಕ್ ಅವರೇ ವೆಲ್ಕಮ್ ನಾಗೇಶ್ ನಾಯಕ್ ಅವರೇ ಕಾಫಿ ಆಯ್ತಾ ಟೀ ಆಯ್ತಾ ತಿಂಡಿ ಆಯ್ತಾ ಎಂತ ತಿಂಡಿ ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ ರಕ್ಷಗಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡು ರಕ್ಷಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಕೇಶವ್ ಬ್ರೋ ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಅಶೋಕ್ ನಾನು 20 ಸಬ್ಬ ಅಂಡ ಮಲ್ಪೋಲಿ ಬೊಕ್ಕ ಪನೊಂದುಲ್ಲೇರು ಪ್ರಸ್ತುತನೇ ತೆಲ್ತೊಂದುಲ್ಲೇರು ಅಂದು ಗೆಳೆಯ ತೆಲ್ತೊಂದುಲ್ಲೇರು ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಹಾಯ್ ರಕ್ಷಸಿಸ್ ಪನೊಂದುಲ್ಲೇರು ಜ್ಯೋತಿ ಸಿಸ್ ರಕ್ಷಕೂ ಪನೊಂದುಲ್ಲೇರು ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಹಾಯ್ ಪ್ರಸಾದ್ ಕೋಡೆ ಈನ DP ಚೇಂಜ್ ಆಡ್ ಗೊತ್ತಾಯಿ ನಿಮಗೆ ಚೇಂಜ್ ಆದ ಕೂಡ ಚೇಂಜ್ ಮಾಡ್ತಾರ DP ವಿಲಾಸಿನಿ ಸಿಸ್ ಸಪೋರ್ಟುಲ್ಲೇರು ರಕ್ಷಿ ಗೆಳತಿ ಬೋಡೆ ಚಂಡೆ ಪನೊಂದುಲ್ಲೇರು ಓ ಅಂದು 32 ಸಬ್ಬ ಆತನಿ ಪ್ರೀತಿ ಗೆಳತಿ ಅಂದು 32 ನನ್ನ ಇರುವ ಅವಡ ನೂದ ಅವಡೆ ತೇತ ಅವಳಿಗೆ ಅಪ್ಪಗ ಇವ ಅವಡಿತ್ತು ನಿತ್ಯ ಗೊತ್ತು ಜಿಂಕ್ ಏತ ಅವಡು ಯಾನು ಬೇಲೆಡುಲ್ಲೆ ಎಕ್ಕರ್ದು ಅಂದೆ ಬೇಲೆ ಮಲ್ಪಲೆ ಬೇಲೆ ಆದು ಚಾಪರ್ಪಿನ ಅತೆ ಯಾನು ಮಂಗಳೂರುಡುಲ್ಲೆ ನನ್ನ ಒಡೆ ಮಂಗಳೂರು ಪೋಪಿನ ಆರು ಮಂಗಳೂರುಡೆ ಉಳ್ಳೇರಿಗೆ ನನ್ನ ಒಡೆ ಮಂಗಳೂರು ಪೋಪಿನ ಇದಿನ್ನಲ್ಲ ರಕ್ಷದ ಆರು ತಿಂಡಿ ವಿಲಾಸಿನಿ ಸಿಸ್ ಸಪೋರ್ಟು ಎಂಕ್ ದಾಲ ಇಜ್ಜಿ ಹೋಟೆಲ್ ಪಾರ್ಸಲ್ ಪನೊಂದುಲ್ಲೇರು ಸೂಪರ್ ಸಪೋರ್ಟ್ ಉಳ್ಳೇರು ವಿಲಾಸಿನಿ ಸಿಸ್ ಎನ್ನ DP ಚೇಂಜ್ ಮಲ್ತೀನಿ ಇಜ್ಜಿ ರಕ್ಷಾ ಪನೊಂದುಲ್ಲೇರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ವಿಲಾಸಿನಿ ಸಿಸ್ ಐವ ಆಂಡ ಲೈವ್ ಮಲ್ಪೋಲಿ ಅತೆ
ವಿಲಾಸಿನಿ ಸಿಸ್ಟರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ದುಂಬು ಬೇತೆ ಇತ್ತುಂಡ ಪ್ರಸಾದ್ ಪನೊಂದುಲ್ಲೇರು. ದುಂಬು ಬೇತೆ ಇತ್ತುಂಡ ಎಂಕ್ಲ ಆಯ್ತು ಅಂದ ಜಿಜ್ಜಿಯೇ ಪ್ರಸಾದ್ ಅಣ್ಣನ DP ಬೇತೆ ಇತ್ತನೆ ಪ್ರಸಾದ್ ಅಣ್ಣ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ನಮ್ಮ ವಿಲಾಸಿನಿ ಸಿಸ್. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಪ್ರೀತಿ ಸತೀಶ್ ಗೆಳತಿ ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಓ ದೇವರೇ, ಮೇಲೆ ಗೆಳತಿ ಬರ್ತೀರ ಕೂಡ ಲೈವ್ಗೆ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್. ಪ್ರಸಾದ್ ಅಣ್ಣ ತೆಲ್ತೊಂದುಲ್ಲೇರು ಒಂದು ದೊಂಬುಡಿಂಚ ಒಂದೇ ದಿನ DP ಪ್ರಸಾದ ಚೇಂಜ್ ಮಾಡ್ದಾರ ನಡುಟು. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೆಳತಿ ಒಂದೇಕ ಸುರುವಾಂಡ್ ತಿಂಡಿಯ ಅಂದಿ ಇತ್ತ ಗೆಳತಿ ಕೂಡ ಪ್ರಸಾದ ಅಣ್ಣಗ ಗೆಳತಿ ಅಂದಿಗೆ ಪ್ರೀತಿ ಗೆಳತಿ ಸಪೋರ್ಟ್ ಮಲ್ಪುಲೆ ಲೈವ್ ಮಲ್ತು ಯಾಲ್ನ ಸಂಗು ಗೆಳತಿ ಲಕ್ಕ ಪಟ ಪಟ ಪಾತೆರುಡು ಪನೊಂದುಲ್ಲೇರು. ವಾ ಪಾತೇರಿ ಎಂಕುಲ ಬರ್ಪತ್ತು ವರಿ ಪಾತೇರ್ನ. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು, ಬಾಯ್. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಆಯಿತಾ, ಥ್ಯಾಂಕ್ ಯು. ಇವತ್ತು ಪದ್ಯ ಹೇಳಲಿಕ್ಕೆ ಸ್ವರವೇ ಇಲ್ಲ ನಂದು. ನನ್ನಲ್ಲಿ ಒಂದೊಂದು ಬಾರಿ ಭಂಗದಲ್ಲಿ ಹೇಳುದು ಪದ್ಯ. ಇಸ್ಸೆ ಉಂಡು ಅವ್ಯೇ ಸಂಗು ಗೆಳತಿ, ಇಸ್ಸೆ ಉಂಡು ಅವ್ಯೇ ಸಂಗು ಗೆಳತಿ. ಓ ದೇವರೇ, ಸಂಗು ಗೆಳತಿ ಆಡತ್ತೆ ನಾನು ವಾವ ಗೆಳತಿ ಬರ್ಪಣೆ ಹೆಂಗೆ ಗೊತ್ತಾವ್ದು. ಬಾಯ್ ವಿಲಾಸಿನಿ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಆಚಾರ್ಯ ಬಾಲೆ ಅವರು. ನವೀನ್ ಬ್ರೋ ಈರು 4 ಕೊರ್ಪೆ ಪಂಡ ಏರ್ಲ ಕೊರೈರು ಸಬ್ ಪಲ್ಲೆ ಪನೊಂದುಲ್ಲೇರು. ನವೀನ್ ಬ್ರೋನ ಮೆಸೇಜ್ ಸ್ಕಿಪ್ ಪಾಂಡ ಎಂಕು ಒಂಜಿ ಕಮೆಂಟ್ ಪಾಡ್ಲಿ 4 ಕೊರ್ಪೆ ಪನೊಂದುಲ್ಲ ನೋಡಿ. ಆಚಾರ್ಯ ಬಾಲೆ ಅವರೇ, ನವೀನ್ ತುಳು ಲಾಗ್ಸ್ ಇದೆ ಅಲ್ಲ, ಅವರಿಗೆ ನೀವು ಒಂದು ಕಮೆಂಟ್ ಹಾಕಿ ಅವರ ವಿಡಿಯೋ ನೋಡಿ, ಅವ್ರದ್ದು ವಿಡಿಯೋ ಫುಲ್ ನೋಡಿ ಒಂದು ಕಮೆಂಟ್ ಹಾಕಿ, ಅವರು ನಿಮಗೆ 4ರಲ್ಲಿ ವಾಪಸ್ ಕೊಡ್ತಾರೆ. ಪ್ರೀತಿ ಸತೀಶ್ ಗೆಳತಿ ಬಜ್ಜಿ ಕಳೆಯರ ಇಜ್ಜಕ್ಕೆ ನೊಂದುಲ್ಲೇರು. ನಿಶಾಂತ್ ಬರ್ತೇರು. ಕಿರಿಷ್ಕಾ ಸುನೇಗಾ ಗಾನ ನಿಶಾಂತ್ ಬಿರುವಲ್ವಾ ಇದು? ನಿಶಾಂತ್ ಅತೆ ದಾದಿ ನಿಶಾಂತ್ ಹಿಂದಿ ಮಾತೇನು ಕಾಂಡೆ ನವೀನ್ ಬ್ರೋ ತೆಲ್ತೊಂದುಲ್ಲೇರು. ಎಂಕ ಅರ್ಥ ಆಯ್ತು ನಿಶಾಂತ್. निशांत जी, आप तुलु में बोलिए और कन्नड़ा में बोलिए. आप क्या बोल रहे हो? मुझे कुछ भी समझ में नहीं आता है. आओ सुनाओ प्यार की एक कहानी, एक का लड़का एक की लड़की दीवानी. ನವೀನ್ ಬ್ರೋ ತೆಲ್ತಂದುಲ್ಲೇರು. ಓಕೆ ಅಶೋಕ್ ಪನೊಂದುಲ್ಲೇರು. ಈರು ಸರ್ಚ್ ಮಲ್ತು ತೂಲೆ ಅವೇನು ಓವೇನು ಇತ್ತೆ ಒಡೆ ಸರ್ಚ್ ಮಲ್ಪುಡು ಉಪ್ಪುನು ಒಂಜಿ ಮೊಬೈಲ್ ಒವೇನು ಸರ್ಚ್ ಮಲ್ಪರೆ ಪೋಪಿನಿ ಇತ್ತೆ ಸರ್ಚ್ ಮಲ್ಪುಡಾನೆ ಲೈವ್ ಎಂಡ ಮಲ್ಪುಡ ಆಪುನು. ಪ್ರೀತಿ ಸಿಸ್ ಓಕೆ ಅಶೋಕ್ ಪನೊಂದು ಈರು ಸರ್ಚ್ ಮಲ್ತು ತೂಲೆ ಅವೇನು ಪನೊಂದುಲ್ಲೇರು. ಹಾಯ್ ನವೀನ್ ಬ್ರೋ, ಐ ಲವ್ ಯು ನ ವೀಡಿಯೋ ಪನೊಂದುಲ್ಲೆ. ಐ ಲವ್ ಯುವರ್ ವೀಡಿಯೋ ಪನೊಂದುಲ್ಲೇರು. ಆಲ್ಲ ಎಡ್ಡೆ ಸಿಂಗರಿಯೇ ಕಿರಿಷ್ಕೆ ಸುನೇಗಾನೆ ಅಂದ ಪುದರ್ ಸರಿಪಲ್ಲಿ ಪುದರ್ನ ಸಿಂಗರ್ನ ಇಸ್ಸೆ ಭಜನ ಸರ್ಚ್ ಮಲ್ಪೋಡು ಓವೇನ್ ಸರ್ಚ್ ಮಲ್ಪುಡಿ ಭಾಜನ ಅಂದಾಯ ಸರ್ಚ್ ಮಲ್. ಪ್ರೇಮದ ಕಾದಂಬರಿ ಬರೆದೆನು ಕಣ್ಣೀರಲಿ, ಕಥೆಯು ಮುಗಿದೆ ಹೋದರು ಮುಗಿಯದಿರಲಿ ಬಂಧನ. ಥ್ಯಾಂಕ್ಸ್ ಕೇಶು ಬ್ರೋ ಪಣದುಲ್ಲೇರು. ಬಕ್ಕಂದಿ ಲೈವ್ ಬತ್ತಿ ನಮ್ಗೆ ಲೈಕ್ ಕೊರ್ಲಿ ಏಲ ಲೈಕ್ ಕೊರ್ಪಿನ ಅಥವಾ ಜೈಟ್ ನಾತಿಡಿ ಉಂತುದುನು ಸಂಗೀತ ಅಕ್ಕ ಬುಲ್ಪೊಚ್ಚಿ ಇದು ಬುಲಿಪುನ ಹತ್ತು ಶೀತ ಅದುಂಡತೆ ಬುಲಿಪುಲಕರೆ ಅವು ಪಣ ಪ್ರೇಮದ ಕಾದಂಬರಿ ಪಣಗ ಒಂದೇ ಫೀಲಿಂಗ್ ಸಾಂಗ್ ಅತೆ ಅವು ಒಂಥರ ಫೀಲ್ ಬೋರ್ಡ್ ಆಪುಣವು ಬುಲಿಪುನ ಫೀಲ್ ಬೋರ್ಡ್ ಆಪುಣ ಅವು ಪ್ರೇಮದ ಕಾದಂಬರಿ. ಕ್ರಿಷ್ಕಾ ಸುನೇಗಾ ಗಾನ ಪಾಡ್ಲಿಯಾ? ಕ್ರಿಷ್ಕಾ ಸುನೇಗಾ ಗಾನ ಅತೆ ಕ್ರಿಷ್ಕಾ ಸುನೇಗಾ ಗಾನ ಕ್ರಿಷ್ಕಾ ಸುನೇಗಾ ಗಾನ. ಓಕೆ ಓಕೆ ಮೆಲ್ಲ ದಿಕ್ಕು ಒಬ್ಬಕ್ಕ ಮದ್ದು ಪೋಯ್ ಅವ ಹಾಂ ಪ್ರೀತಿ ಅಕ್ಕಾಗ ಖುಷಿ
ಮಲ್ತೇರು ದುರ್ಗಕ್ಕ ಪನಂದುಲ್ಲೇರು ಪ್ರಸಾದ್ ಹೇಳ್ತಂದ್ರೆ ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳಿ ತಂಗಾಳಿ ನೀ ಹೇಳಿ ತಂಗಾಳಿ. ನವೀನೇರು ಲೈಕ್ ಕಮೆಂಟ್ ಸಬ್ ನನ್ ಪನದುಲ್ಲೇರು ಆಚಾರ್ಯ ಬಾಲೆ ಡಿಸೆಂಬರ್ 30 ಬಂದ್ಗೆ ಅತ್ತೆ ಸಂಗೀತಕ್ಕ ಡಿಸೆಂಬರ್ 30 ಬಂದ ದಾನೆ ಬಂದು ಡಿಸೆಂಬರ್ 28 ಮುಲ್ಕಿ ಅರಸು ಕಂಬಳು ಉಂಡತೆ ಡಿಸೆಂಬರ್ 30 ಬಂದ ನಿಂಗೆ ಇರಬಿಟ್ಟ ಗೊತ್ತುಜ್ಜಿ ನಾನು ತೂಪೆ ಅಂದ ಅದಂದು ನಿಂಗೆ ದಾದ ವಿಷಯ ಅಂದೆ ಗೊತ್ತುಜ್ಜಿ. ಸಂಗೀತಕ್ಕ ಬ್ಯಾಗ್ ಕೆಬಿತ ಸೂಪರ್ ಅದೇ ಬ್ಯಾಗ್ ದ ಕೆಬಿತ ದಾಲ ಬೊಲ್ದಿ ಹೊಳ್ತುಲಿ ಸರಿಗೆ ಉಳ್ದಿಲೆ ಕುಂಟಾಜಿರೊಳಿ ದಾಲ ಮಲ್ಪೊಲಿ ನವೀನ್ ಓಕೆ ಬಲ್ಲದಲ್ಲೇರು ಹುಣ್ಣಿಮೆ ತಂದು ಚಂದಿರ ರಾತ್ರಿ ಹುಣ್ಣಿಮೆ ತಂದ ಅತ್ತಿಯೇ ಹುಣ್ಣಿಮೆ ತಂದ ಅತ್ತಿಯೇ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ ಅಯ್ಯೋ ಯಾರು ನವೀನ್ ಮಂಡ್ರೋವಿ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ ಗಾಳಿಯು ತಂದ ತನ್ನನೆ ರಾತ್ರಿ ಹಾಯಾಗಿ ಮಲಗಿರಲು ಈ ದಿಂಬು ಹಾಸಿಗೆ ನನನು ಕೀತು ನೀ ನನ್ನ ನಲ್ಲನ ಸೇರೆಂದಿತು. ಬಾಬಾ ಮೆಲ್ಲದಿಲ್ಲಪ್ಪ ಸೌಂಡ್ ಚೂರು ನಲ್ಲ ಕುಹು ಕುಹು ಕೋಗಿಲೆ ಕೂಗಿದೆಯ ಕಂತಿಯ ನಿನ್ನ ಕೇಳಿದೆ ಏನಂತೀಯ ಸ್ವಲ್ಪ ಬಂದು ಪನದಿಲ್ಲ ಯಾರು ಮಂಗಳೂರು ಬಂದು ಪನ್ಪಿನ ದಾದ ನಿಂಗೆ ಕರ್ತಾ ಇಜ್ಜಿ ನಿಶಾಂತ್ ಪಲ್ಲೆಗೆ ಸರಿ ದಾದಂದು ತುಳುನಾಡು ತೆಲ್ತೊಂದುಲೇರು ನಲ್ಲ ಕೋಲು ಪಸೊಂದು ಬರುವೀರು ನಲ್ಲ ಅಂದು ನಲ್ಲ ಕೋಲು ಪಸೊಂದು ಬರ ಬೇಲೆ ಬೋತೇರಿ ಓ ನಲ್ಲ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ. ತಕದೆಮಿ ದಂತದ ಬೊಂಬೆ ಸೌಂದರ್ಯದಲ್ಲೂ ರಂಬೆ ಗುರಂಬೆ ಹೂವೆ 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 ನಿನ್ನಿನ ಗೋವಿಗೆ ಕಾರಣವೇನೆ ಸೂರ್ಯನ ನಿಯಮಾನೆ ಓ ಚಂದ್ರನ കോല് പേര് പന്നിയാണ് ഞാൻ പദ്യ പന്നി program start and